ಕೊಡಿನ ಮಿತ್ತು ರಾಪಾದು ಆ ಧ್ವಜತ ಪೊರ್ಲುಡು ಎಂಚ ಸೂರ್ಯಚಂದ್ರನ ಆ ತುಳುನಾಡದ ಸ್ವರೂಪಣಂಕು ತೋಜುನ ಅಂಚಿನ ತುಳುನಾಡದ ಈ ಕಂಬಳದ ಸಂಸ್ಕೃತಿಲ ಸೂರ್ಯಚಂದ್ರ ಇತ್ತಿ ಕಾಲ ಮುಟ್ಟ ಈ ನಮ್ಮ ಮಣ್ಣಡು ನಡೆದು ಬರಡು ಬರ್ಪುಣ ಚಿತ್ರ ಶುಭ ಹಾರೈಕೆ ನಮ್ಮ ಮಾತಿನಲ್ಲಿ ಇತ್ತೊಂದು ನನ್ನ ದುಂಬಗು ಮಿತ್ತ ಚಾವಡಿ ಉದಿಪಣದ ಲೇಸ ನಡಪೆರುಂಡು. ಶ್ರೀ ಕ್ಷೇತ್ರ ಜಾರ ಶ್ರೀಮತಿ ಮಲ್ಲಿಕಾ ಬಕ್ಕಳ ಸದಸ್ಯರು ರಾಜ್ಯ ಧಾರ್ಮಿಕ ಪರಿಷತ್, ಶ್ರೀಮತಿ ಶ್ರೀ ಪುರುಷೋತ್ತಮ ಚಿತ್ರಾಪುರ ಅಧ್ಯಕ್ಷರು ಸುರತ್ಕಲ್ ಬ್ಲಾಕ್ ಕಾಂಗ್ರೆಸ್ ಸಮಿತಿ, ಶ್ರೀ ಎಂ ಜಿ ಹೆಗಡೆ ಮಾಧ್ಯಮ ವಕ್ತಾರರು ಕೆಪಿಸಿಸಿ, ಶ್ರೀ ಅನಿಲ್ ಲೋಬೋ ಅಧ್ಯಕ್ಷರು ಎಂಸಿಸಿ ಬ್ಯಾಂಕ್, ಶ್ರೀ ಶೇಖರ್ ಮಟ್ಟಿ ಅಧ್ಯಕ್ಷರು ಜೀರ್ಣೋದ್ಧಾರ ಸಮಿತಿ ಶ್ರೀ ಕ್ಷೇತ್ರ ಮಟ್ಟಿ, ಶ್ರೀ ಲಕ್ಷ್ಮೀಶ ಕಬಲಡ್ಕ ಸದಸ್ಯರು ಜಿಲ್ಲಾ ಧಾರ್ಮಿಕ ಪರಿಷತ್, ಶ್ರೀ ಹರಿಯಪ್ಪ ಮುತ್ತೂರು ಸದಸ್ಯರು ಜಿಲ್ಲಾ ಧಾರ್ಮಿಕ ಪರಿಷತ್, ಶ್ರೀ ಕಂಬಳ ಸಮಿತಿ ಮಾನಿಬೆಟ್ಟಗುತ್ತು ಗುರುಪುರ ಮಂಗಳೂರು ಪುನಃ ಸಾರ ಸೀಮೆದ ಒಡತಿ ಪುರಲ್ದಪ್ಪೆ ರಾಜರಾಜೇಶ್ವರಿ ವಿಶ್ವನು ಪರ್ದ ಅಮೃತನು ತಲ್ತಿನ ನಮ್ಮ ಮನ್ನದ ಅಮೃತನಾಥ ಅಮೃತೇಶ್ವರ ದೇವರೇ, ಈ ಸ್ಥಳ ಸಾನ್ನಿಧ್ಯದ ಗ್ರಾಮ ದೇವರು ಇಷ್ಟ ದೇವರು ಮಾಗನದ ಅಧಿಪತಿ ಮಾತ ದೈವ ದೇವರಿಗೆ ಪತ್ತು ಬೆರಳಿದ ಪತ್ತು ಕಾಣಿಕೆಯನ್ನು ಸಲ್ಲಿಸ ಒಂದು ಕಂಬಳ ಅವು ತುಳುವ ನಾಡದ ಜೀವ, ಕಂಬಳ ಅವು ತುಳುವ ನಾಡದ ವಿಶೇಷವಾದಿ ಪುನಂಚಿನ ಜನಪದ ಕ್ರೀಡೆ. ಅಂಚಿನ ಗುರುಪುರ ಕಂಬಳದ ಮೂಜನೇ ವರ್ಷದ ಸಂಭ್ರಮ ಸಡಗರಕ್ಕೆ ಜೊತೆ ಆತಿನ ಮಾತ ಬಿನ್ನರ್ನ ಕ್ಲೆಲ್ಲ ಈ ಮಿತ್ತ ಚಾವಡಿಗೆ ಮೋಕೆಡೆದುಕೊಂಡೊಂದು ವಕ್ರದುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವ ಕಾರ್ಯೇಶು ಸರ್ವದಾ. ಆನೆ ಮೋನದ ಗಣಪತಿನ ಅನುಗ್ರಹ ನಮ್ಮೊಟ್ಟಿಗಿಪ್ಪಡೆ, ನಮ್ಮ ನಮ್ಮೊಂದು ಬೈದಿನ ಮಾತ ದೈವ ದೇವರನ ಅನುಗ್ರಹ ನಮ್ಮೊಟ್ಟಿಗಿಪ್ಪಡ ಬಂದು ನಿಲ್ಲತ್ತೆ ಈ ಕಾರ್ಯಕ್ರಮವು ಆದಿಯ ಒಂದುಲ್ಲ ಬಂದುಲ್ಲ ಸೌಹಾರ್ದದ ನಿಲೆಟ್ ಸರ್ವ ಧರ್ಮದ ಬಂಧುಗಳ ಜೊತೆ ಸೇರಿಸೊಂದು ಇಂಚಿನ ಒಂಜಿ ಕಂಬಳನ ನಡಪಾವಡ ಪನ್ಪುನಂಚಿನ ಮಲ್ಲ ಆಸೆ ನದಿಯೊಂದು ಕರೆತ ಉದಿಪನನ ಎಕಡೆ ಮಂದ ಮಿತ್ ಗಣ್ಯಾತಿ ಗಣ್ಯರ ಪತ್ತ ಸೇರಿದರೆ ಬಹುಶಃ ನಮ್ಮ ಭಾರತದ ತುಳುವನಾಡದ ಸಂಸ್ಕೃತಿ ಉಂಟು. ಅಪ್ಪೆಗೊಂಜಿ ಸ್ಥಾನಮಾನ ಉಂಡುಗೆ ಐಕೋಸ್ಕರ ನಮ್ಮ ಪಣ್ಣುಂಡ ಮಾತೃದೇವೋ ಭವ. ಅಮ್ಮೇರೆಗೊಂಜಿ ಸ್ಥಾನಮಾನ ಉಂಡುಗೆ ಐಕೋಸ್ಕರ ನಮ್ಮ ಪಣ್ಣುಂಡ ಪಿತೃದೇವೋ ಭವ ಅಂದರೆ. ಗುರುಕ್ಲೆಗೊಂಜಿ ಸ್ಥಾನಮಾನ ಉಂಡುಗೆ ಐಕ ನಮ್ಮ ಪಣ್ಣುಂಡ ಆಚಾರ್ಯ ದೇವೋ ಭವ. ಬತ್ತಿನ ಬಿನ್ನೆರೆಗೊಂಜಿ ಸ್ಥಾನಮಾನ ಉಂಡುಗೆ ಐಕೋಸ್ಕರ ನಮ್ಮ ಪಣ್ಣುಂಡ ಅತಿಥಿ ದೇವೋ ಭವ. ಈ ನಿಲೆಟ್ ಬಿನ್ನೆರ್ ನಕಲು ಬತ್ತು ಒಟ್ಟು ಸೇರೊಂದೇರೆ ಬಿನ್ನೆರ್ ನಕಲಲ್ಲಿ ಎದುಕೊಂಡ ನಮ್ಮ ಸಂಸ್ಕೃತಿ ಪನ್ಪುನ ನಿಲೆಟ್ ಇನಿತ ಈ ಪೊರ್ಲ ಚಾವಟ್ಟು ಓಲಗಾತಿನ ಎಂಕಲ ಪೊರ್ಲ ಓಲೆಗ್ ಓಕೊನೊಂದು ಬೈದಿನ ಮಾತ ಬಿನ್ನೆರೆಲ್ಲ ಮೋಕೊಂಡ ಎಂಕಲ್ನ ಕರ್ತವ್ಯ ಪನ್ಪುನ ನಿಲೆಟ್ ನಮ್ಮ ಕೂಟದ ಸ್ಥಾಪಕ ಅಧ್ಯಕ್ಷರಾದಿ ಪುನಃ ಶ್ರೀ ರಾಜ್ಕುಮಾರ್ ಶೆಟ್ಟಿ ತಿರುವೈಲುಗುತ್ತು ಸೇರಿದಿನ ಮಾತ ಸಜ್ಜನ ಬಂಧುಲಿನ ಮೂಕೆ ಹಿಡಿದುಕೊಂಡು ನೋಡು ಬಂದ ಭಿನ್ನ. ಅಟ್ಟೂರು ಜೋಡುಕರೆ ಕಮಲದ 3ನೇ ವರ್ಷದ ಇನ್ನಿತ ಭವ್ಯವಾದ ವೇದಿಕೆದ ಉದ್ಘಾಟನೆ ಮನ್ಪರೆಲ್ಲರು ಬಂಟರೇನೆ ನಾಡವರ ಮಾತೃ ಸಂಘದ ಅಧ್ಯಕ್ಷರು ಕ್ರಿಯಾಶೀಲ ಅಧ್ಯಕ್ಷರು ಎಂದೇ ಪುದಾರ್ಪಡಿನಾರು ಕೊಡುಗೈ ದಾನಿಯನಾರು ಸಮಾಜ ಸೇವಕೆಯನಾರು ನಮ್ಮ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಮೇರೆನು ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದು ವಿನಯತಾಲ್ ಸರ್ ಮೇರೆಗೂ ಗೌರವದ ಶಾಲನ್ನು ಪಾಡ್ದು ಈ ಕಾರ್ಯಕ್ರಮಕ್ಕೂ ಎದುಕೊಂಡು ನೋಡ್ಕೊಂಡು ವಿನಂತಿ ಮಂತೊಂದಲ್ಲೆ. ಅಂಜನೆ ಇನ್ನಿತ ಕಾರ್ಯಕ್ರಮದ ದೀಪ ಪ್ರಜ್ವಲನದ ಮೂಲಕವಾದ ಶುಭ ಆರಂಭ ಮನ್ಪರೆಲ್ಲರು ಶ್ರೀ ಅನಂತ ಪದ್ಮನಾಭ ಅಶ್ರಣ್ಯರು ಅನುವಂಶಿಕಮೇಶ್ವರಿ ದೇವಸ್ಥಾನ ಕಟೀಲು ಮೇರು ಇನ್ನಿತ ಉದ್ಘಾಟನಾ ಕಾರ್ಯಕ್ರಮ ಮನ್ಪರೆಲ್ಲರು ನಮ್ಮೊಟ್ಟಿಗೆ ನನ್ನ ಕೆಲವೇ ಪೊರ್ತರು ಸೇರೊಂಡ್ರಲ್ಲೇರು. ಇನ್ನಿತ ಕಾರ್ಯಕ್ರಮದ ಘನ ಅಧ್ಯಕ್ಷತೆಯನ್ನು ವಹಿಸೊಂಡ್ರಲ್ಲೇರು ಇನೇತಾಲಿ ಅಧ್ಯಕ್ಷರು ಮೂಳೂರು ಅಡ್ಡೂರು ಜೋಡುಕರೆ ಕಮಲದ ಅಧ್ಯಕ್ಷರೇನ ಇನೇತಾಲ್ ಸರ್ ಇನ್ನಿತ ಗೌರವ ಅಧ್ಯಕ್ಷತೆಯನ್ನು ವಹಿಸೊಂಡ್ರಲ್ಲೇರು. ಇನ್ನಿತ ಕಾರ್ಯಕ್ರಮದ ಗೌರವ ಉಪಸ್ಥಿತರು ಜಿ.ಟಿ. ವಾಸುದೇವರಾಯರು ತಂತ್ರಲು ಮೂಳೂರು ಮುಂಡಿತ್ತಯ್ಯ ದೇವಸ್ಥಾನದ ತಂತ್ರಿಲಯನ ಜಿ.ಟಿ. ವಾಸುದೇವರ ಭಟ್ ಮೇರು ಇನ್ನಿತ ಉಪಸ್ಥಿತಿ ಉಪ್ಪೇರು. ಅಂಚನೆ ಕೊಡೆತೂರು ಗೊತ್ತದ ಗಡಿಕಾರರು ಗುತ್ತಿನಾರರಾಯನ ಗೌರವಾನ್ವಿತ ಶ್ರೀ ನಿತಿನ್ ಶೆಟ್ಟಿ ಏನಿತ ಕಾರ್ಯಕ್ರಮದ ಉಪಸ್ಥಿತಿ ಉಪ್ಪೇರು. ಅಂಚನೆ ಗೋಳಿದಡಿ ಗುತ್ತದ ವರ್ಧಮಾನ್ ದುರ್ಗಾಪ್ರಸಾದ್ ಶೆಟ್ರು ಏನಿತ ಕಾರ್ಯಕ್ರಮದ ಗೌರವ ಉಪಸ್ಥಿತಿಯುಳ್ಳೇರು. ಅಕ್ಲೇನ ಮಾತೆರನ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮನ್ಪುನುತ್ತ ಜೊತೆಟು ಸೂರ್ಯಕಾಂತ್ ಜೆ ಸುವರ್ಣ ಬಿಲ್ಲವ ಮಹಾಮಂಡಲದ ಮೇರ್ಲ ಇನ್ನಿತ ಕಾರ್ಯಕ್ರಮಟ್ಟು ಉಪಸ್ಥಿತಿ ಉಪ್ಪೇರು. ಆರೆನ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು ಇನ್ನಿತ ವೇದಿಕೆ ಉಪಸ್ಥಿತಿ ಪುನಂಚಿನ ಪಾಂಡುರಂಗ ಕಾಮತ್ ಆಡಳಿತ ಮುಕ್ತ ಶ್ರೀ ವೆಂಕಟಪುರ ದೇವಸ್ಥಾನ ಗುರುಪುರ ಮೇರೆನ್ನ ಗೌರವಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ ಗುರುಪುರ ಮೂಳೂರು ಮುಂಡಿತ ದೇವಸ್ಥಾನದ ಮಾಜಿ ಅಧ್ಯಕ್ಷರು ದೋಣಿಂಜಗುತ್ತು ಗಡಿಕಾರರಾಯನ ಪ್ರಮೋದ್ ಕುಮಾರ್ ರೈಕುಲ್ಲೇರು ಆರೆನ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ ಮುನ್ನಿತ್ತೇವ ದೇವಸ್ಥಾನದ ವೈದ್ಯನಾಥ ಪಾತ್ರಲು ಅಂಚನೆ ಭಂಡಾರಮನತ್ತ ಯಜಮಾನ್ರಾಯನ ಶ್ರೀ ಚಂದ್ರಹಾಸ ಪೂಜಾರ್ಲು ಕೌಡೂರ್ ಮೇರ್ಲ ಉಪಸ್ಥಿತಿ ಇಲ್ಲರು ಮೇರನ್ನ ಗೌರವಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ ಗಡಿ ಪ್ರಧಾನರಾಯನ ಶ್ರೀ ಕ್ಷೇತ್ರ ಜಾರದ ಶ್ರೀ ಜತ್ತಿ ಪೂಜಾರ್ಲುಲ್ಲೇರು ಆರಿನ ಗೌರವಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ರಾಜ್ಯ ಧಾರ್ಮಿಕ ಪರಿಷತ್ತಿನ ಸದಸ್ಯೆ ನಮ್ಮ ಮಾತ ಪ್ರೀತಿದ ಅಕ್ಕ ಶ್ರೀಮತಿ ಮಲ್ಲಿಕ ಪಕಳೊಲ್ಲೆರು ಆರಿನ ಗೌರವಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ ಇನ್ನಿತ ಕಾರ್ಯಕ್ರಮಟ್ಟು ಉಪಸ್ಥಿತಿ ಪುನಂಚಿನ ತನಿಯಪ್ಪ ಪೂಜಾರ್ಲು ಬೂಬ ಪೂಜಾರ್ಲು ಅಂಚನೆ ಜಯಂತ್ ಅಮೀನ್ ಕೇಶವಯ್ಯನ ಅಂತ ಪೂಜಾರ್ಲು ನಾರಾಯಣ್ ಪೂಜಾರ್ಲು ಅಂಜನೆ ವೇದಿಕೆ ಹಿಡಿತಿನ ನಮ್ಮ ಸುರೇಂದ್ರ ಕಂಬಳೆಲ್ಲೇರು ಗುರುಪುರ ಕಂಬಳ ಸಮಿತಿಯ ಟ್ರಸ್ಟಿಯನ್ನ ಸುರೇಂದ್ರ ಕಂಬಳೆಲ್ಲಿಗೆ ಸುಧೀರ್ ಕುಮಾರ್ ಪಕಲೇರಿಗೆ ಹರ್ಷ ರಾಜ್ ಶೆಟ್ಟಿ ಶಶಿರಾಜ್ ಶೆಟ್ಟಿ ಕೊಳಂಬೆ ಮೇರೆಗೆ ಮೊಗರ್ಗುತ್ತು ಸುರೇಶ್ ಶೆಟ್ರಿಗೆ ಉಮೇಶ್ ರೈ ಪದವು ಮೇಗಿನ ಮನೆ ಮೇರೆಗೆ ಸೇರ್ದಿನ ಮಾತ ಬಂಧುಲೆಗ್ ಅಂಚನೆ ನಮ್ಮ ಟ್ರಸ್ಟಿ అయిన ಜಗದೀಶ್ ಶೆಟ್ಟಿ ಮಾನಿಗುಟ್ಟು ಮಾನಿಬೆಟ್ಟು ಗುತ್ತು ಮೇರೆಗೆ ಮಾತ ಬೊಂಬಾಯಿ ಸಮಿತಿದ ಸರ್ವ ಸದಸ್ಯರಿಗೆ ಈ ಕಾರ್ಯಕ್ರಮಟ್ಟು ವೇದಿಕೆ ನಂಚಿನ ಮಾತ ಬೆನ್ನಿರೆಗ್ಲ ಸ್ವಾಗತ ಮಂತಂದು ಪಾಕಿಸ್ತಾನ್ ಮೇರೆಗ್ಲ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದು ನನ್ನ ಉದ್ದೀಪನದ ಕಾರ್ಯಕ್ರಮನು ಶ್ರೀ ಅಜಿತ್ ಕುಮಾರ್ ರೈ ಮಾಲಾಡಿ ಮನ್ಪೊಡು ಪಂಡದ ಆಟ ವಿನಂತಿ ಮಂತಂದು. ಕತ್ತಲೆಡ್ದು ಬೊಲ್ಪುದಂಚಿ ಅಜ್ಞಾನೊಡ್ದು ಸುಜ್ಞಾನದಂಚಿ ನಮ್ಮ ಎನ್ನಿನ ಮಾತ ಕಾರ್ಯನ ನಿರ್ವಿಘ್ನವಾದ ಆ ಭಗವಂತ ನೆರವೇರಿಸಾದ ಕೊರಡ ಪನ್ಪುನ ನಿಲೆಟ್ ಮೂಜನೇ ವರ್ಷದ ಜೋಡುಕರೆ ಕಂಬಳ ಪುರ್ಲಾವಡ ಪನ್ಪುನ ನಿಲೆಟ್ ಭಗವಂತನ ಅನುಗ್ರಹ ನಮ್ಮೊಟ್ಟಿಗೆ ಇಪ್ಪಡ ಪನ್ಪುನ ನಿಲೆಟ್ ತುಡರೊಂಜಿ ಅರ್ಲೋಡು ಅವು ಬುಲ್ಪುದ ಸಾದಿದಂಚಿ ಸಾಗೋಡು ಕತ್ತಲದ ಕೋನೆ ಇತ್ತಂಡ ಬುಲ್ಕಿರಿದ ಕೋನೆ ಆವಡ ಪನ್ಪುನ ನಿಲೆಟ್ ಬರಿ ಪೊರ್ಲ ತುಡರನ್ನು ಒಟ್ಟು ಸೇರಿಗೆ ನಮ್ಮ ಅರ್ಲ ಒಂದುಲ್ಲ ಆ ತುಡರ ಬೆಳಗಡೆ. ಕರಿಣ ಸರ್ತಿದ ಉದಿಪುರದ ಲೇಸನ ನಮ್ಮ ಇತ್ತದ ಉಪಮುಖ್ಯಮಂತ್ರಿಗಳಾದ ಪುನಾಡಿಗೆ ಶಿವಕುಮಾರ್ ಬರ್ತದೆ ಉದಿಪನ ಬರ್ತಿದ್ದಾರೆ. ಇನ್ನಿತ ದಿನ ಬಯ್ಯದ ಕಾರ್ಯಕ್ರಮಡು ಸಭಾ ಕಾರ್ಯಕ್ರಮದ ಉದ್ಘಾಟನೆ ಶ್ರೀ ಡಿ ಕೆ ಸುರೇಶ್ ನಡಪಾದ ಗೊರ್ರೆಗೊಲ್ಲೆರೆ ಮಾಜಿ ಸಂಸದೇರೆ ಮಮೂಲು ಬೆಂಗಳೂರಿನತ್ತ ಅಧ್ಯಕ್ಷರ್ಲಾಂದ್ ಅರ್ನ ಉಪಸ್ಥಿತಿಲ ಬಯ್ಯದ ಪುರ್ತುಡುಂಡು ಪನ್ಪುನ ನಿಲೆನ ಬಕ್ಕೋರ ಬಿರವರ ಮಗದಿಯೊಂದುಲ್ಲ. ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯುವರ್ಮ ಮೃದಂಗಮಯ ಓಂ ಶಾಂತಿ ಶಾಂತಿ ಶಾಂತಿ. ಭಗವಂತನ ಅನುಗ್ರಹ ನಮ್ಮ ಈ ಕೂಟದ ಮಿತ್ತಿಪ್ಪಡೆ ನಿಸ್ವಾರ್ಥವಾದ ಬೆನೊಂದಿಪ್ಪುನ ಸರ್ವ ಕಾರ್ಯಕರ್ತರಿಗಳ ಆ ಭಗವಂತ ಅನುಗ್ರಹ ನಮ್ಮಲ್ಪಡೆ. ಕಂಬಳ ಸಮಿತಿ ನಿತ್ಯ ನಿರಂತರವಾದ ಪ್ರತಿ ವರ್ಷಲ ಕಂಬಳನ ನಡಪಾವಲಕ ಆವಡ ಪಂಪುನ ನಿಲೆಟ್ ಸರ್ವರಿಗಳ ಸೋಲೈತು ಸೋಲ್ಮಲೆ ಸಂದಾಯ್ತ ಮಲ್ತೊಂದು ಪರಿವಾರ ಸತ್ತಿರನ ಅನುಗ್ರಹಣ ಪಡೆತೊಂದು ಪುರಳಪ್ಪೆ ಪರಮೇಶ್ವರನಲ ಅಮೃತೇಶ್ವರ ದೇವರನ ಅನುಗ್ರಹಣ ಪಡೆತೊಂದು ಈ ಪುಣ್ಯ ಮನ್ನಡ ಕರಿನ ಮೂಜು ವರ್ಷದಿಂಚ ಭಾರಿಯಾತ ವಿಜೃಂಭಣೆ ಕಂಬಲನ್ನು ನಡಪೊಂದು ಬರೊಂದುಲ್ಲೆರ್ ನಮ್ಮ ಮಾತಾಯ್ಕ್ ಪ್ರತ್ಯಕ್ಷವಾದ ಸಾಕ್ಷಿಯಾದ ಆಯ್ತ ಪೊರ್ಲುನು ಕಣ್ಣಾರೆ ತೂದು ಬಾಯಾರೆ ಪುಗರೊಂದು ಪೋತ ಅಂಚಿತ್ತಿನ ಕಂಬಳ ಇನಿಕಾನಗ ಮೂಜನೇ ವರ್ಷ ಮೂಜಿ ಪನ್ಪುಣವು ಪರಿಪೂರ್ಣತದ ಸಂಖ್ಯೆಡು ಒಂಜಿ ಪನ್ಪುಣಂಚಿತ್ತಿನ ಅರ್ಥ. ಅಂಚಾದ ಆ ಪರಿಪೂರ್ಣತದ ಸಂಖ್ಯೆದ ಪ್ರಥಮ ಪದ್ಯವಾದ ಉಪ್ಪುನಂಚಿತನೆ ಮೂಜನೇ ವರ್ಷದ ಕಂಬಳ ಈತನೇಟ ನಡತಿನಂಚಿನ ಕಂಬಳ ಹೊಡೆದಲ್ಲ ಒಂಜಿ ವಿಭಿನ್ನ ವಿಶಿಷ್ಟ ರೂಪಡು ಅವಿರ್ದಲ ಹೆಚ್ಚ ಅತ್ಯಂತ ಯಶಸ್ವಿಯಾದ ವ್ಯವಸ್ಥಿತವಾದ ನಡಪಡು ಉದ್ದೇಶದಾತ್ರ ಕಂಬಳದ ಕೂಟದ ಪ್ರತಿಯೊಂದು ಜವಾಬ್ದಾರನ್ನು ನಡಪ ಒಂದು ಬತ್ತನ ಚಿತ್ರ ಈ ಮಣ್ಣದ ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳ ಸಮಿತಿದ ಪದುಕೇರ್ನಕರು ಪ್ರಧಾನವಾದ ನಂಕ್ ಈ ಕೂಟಗ್ ಬೆರಿತಾಂಗ ಕೊರ್ತು ಇನಿವರ ಮಟ್ಟ ಈ ಕಂಬಳನೊಂದು ಯಶಸ್ವಿಯಾದ ನಡಪಡು ನಾಡ ಐಕ್ ಅಡಿಬೇರಾದ ಉಂತಿನಾರು ಈ ಕೂಟದ ಅಧ್ಯಕ್ಷರಾದ ಉಪ್ಪನಾರು ಶ್ರೀ ಇನಾಯತಾಳಿ ಅಧ್ಯಕ್ಷರು ಮೂಳೂರು ಅಡ್ಡೂರು ಜೋಡುಕರೆ ಕಂಬಳ ಸಮಿತಿ ಆರ್ನ ದಕ್ಷ ಅಧ್ಯಕ್ಷತೆಡು ಇನಿವರ ಮಟ್ಟಲ ಕಂಬಳ ಓಲುನ ನಡಪುನ ಓಲು ನಡತನಂಚಿತನ ಕಂಬಳ ಎತ್ತುನಾಳ ಗುರುಪುರದ ಕಂಬಳ ಒಂಜಿ ವಿಶೇಷ ಪನ್ಪುನ ಸ್ಥಾನಕ್ಕೆ ಬರಡು ನಾಡ ಆಯ್ಕ ಆರ ಕಾರಣೀಕರ್ತರು. ಆಯ್ತ ಒಟ್ಟುಗು ಗೌರವಾಧ್ಯಕ್ಷರಾದ ಶ್ರೀ ಪದ್ಮನಾಭ ಕೋಟ್ಯಾಂಡ್ರ ಪೆಲತ್ತಡಿ ಅಂಚನೆ ಶ್ರೀ ರಾಜ್ಕುಮಾರ್ ಶೆಟ್ಟಿ ತಿರುವಾಯಿಲುಗುತ್ತು ಸ್ಥಾಪಕಾಧ್ಯಕ್ಷರು, ಶ್ರೀ ಯಶವಂತ್ ಕುಮಾರ್ ಶೆಟ್ಟಿ ಬೆಳ್ಳೂರು ಗುತ್ತು ಪ್ರಧಾನ ಕಾರ್ಯದರ್ಶಿ, ಶ್ರೀ ಜಗದೀಶ್ ಶೆಟ್ಟಿ ಮಾಣಿಬೆಟ್ಟು ಗುತ್ತು ಕಾರ್ಯಾಧ್ಯಕ್ಷರು, ಶ್ರೀ ವಿನಯ್ ಕುಮಾರ್ ಶೆಟ್ಟಿ ಮಾಣಿಬೆಟ್ಟು ಗುತ್ತು ವ್ಯವಸ್ಥಾಪಕರು, ಅಂಚನೆ ಪ್ರಧಾನ ಸಂಚಾಲಕರನ ಸ್ಥಾನಡು ಶ್ರೀ ಸುರೇಂದ್ರ ಕಂಬಳಿ, ಶ್ರೀ ಜಯಶೀಲ ಅಡ್ಯಂತಾಯ, ಶ್ರೀ ಗಿರೀಶ್ ಆಳ್ವ, ಶ್ರೀ ಪದ್ಮನಾಭ ಶೆಟ್ಟಿ ದೋಣಿಂಜಗುತ್ತು, ಕೋಶಾಧಿಕಾರನ ಸ್ಥಾನಡು ಶ್ರೀ ಹರೀಶ್ ಭಂಡಾರಿ, ಜೊತೆ ಕಾರ್ಯದರ್ಶಿನ ಸ್ಥಾನಡು ಶ್ರೀ ಬಾಲಕೃಷ್ಣ ಪೂಜಾರಿ ಬರಿಪಟ್ಲ, ಶ್ರೀ ಪುರುಷೋತ್ತಮ ಮಲ್ಲಿ ದೋಣಿಂಜಗುತ್ತು. ಮುಂಬೈ ಸಮಿತಿ ಬಹುಶಃ ದಂಡದ ಜೊಡಿತಿರುಂದಾಣ್ಲ ಈ ಕಂಬಳದ ಬೆರಿಸಾಂಗವಾದ ವಾ ಸಮಸ್ಯೆ ಬತ್ತಂದಾಣ್ಲ ವಾ ರೀತಿದ ವ್ಯವಸ್ಥೆ ಅವಳುಂದಾಣ್ಲ ಆ ಊರುಡಿತದ ಎನ್ನೆಕ್ಕು ಸರಿಯಾಯಿನ ಪೂರಕ ಸಹಕಾರ ಮಂತ್ರಿನಕಲು ಮುಂಬೈ ಸಮಿತಿದಕಲು ಶ್ರೀ ಸತೀಶ್ ಚೌಟ ಬೆಳ್ಳೂರು ಗುತ್ತು ಗೌರವಾಧ್ಯಕ್ಷರು, ಶ್ರೀ ಸತೀಶ್ ಎಂ ಶೆಟ್ಟಿ ಕಾರಮಗರು ಗುತ್ತು ಅಧ್ಯಕ್ಷರು, ಶ್ರೀ ರೋಹಿತ್ ಶೆಟ್ಟಿ ಬೆಳ್ಳೂರು ಗುತ್ತು ಕಾರ್ಯಾಧ್ಯಕ್ಷರು, ಶ್ರೀ ತಿರುಶೆಟ್ಟಿ ಬೆಳ್ಳೂರು ಗುತ್ತು ಉಪಾಧ್ಯಕ್ಷರು, ಶ್ರೀ ಮೋಹನ್ ದಾಸ್ ಶೆಟ್ಟಿ ಗುರುಪುರ, ಶ್ರೀ ದಿನೇಶ್ ಶೆಟ್ಟಿ ಪುಣೆ, ಶ್ರೀ ದಿನೇಶ್ ದಿನಕರ್ ಶೆಟ್ಟಿ ಕಬತಾರ್ ಗುತ್ತು, ಶ್ರೀ ರಘು ಶೆಟ್ಟಿ ಬೆಳ್ಳೂರು ಗುತ್ತು, ಶ್ರೀ ರಂಜಿತ್ ಶೆಟ್ಟಿ ದೋಣಿಂಜೆ ಗುತ್ತು, ಶ್ರೀ ಹರಿಪ್ರಸಾದ್ ಶೆಟ್ಟಿ ಲಿಂಗಮಾರ್ ಗುತ್ತು ಮಿಕ್ಕಲು ಮಾತ್ರ ಸದಸ್ಯರಾದಿತ್ತೊಂದು ಮುಂಬೈ ಸಮಿತಿದ ಪರಿಪೂರ್ಣ ಸಹಕಾರದೊಟ್ಟುಗು ಈ ಮಣ್ಣದ ಈತ ಮಾತ ಗೌರವಾನ್ವಿತರಿಂದ ದಾಯ ನಮ್ಮ ಸುರುಟು ನೆನಪು ಕೆಂಡ ಈ ಮೂಜಿನ ವರ್ಷದ ಕಂಬಳಗು ಕುರ್ಕಾರ್ಲಿನ ಒಟ್ಟುಗು ಈತ ಮಾತ ನಡಪುಡುಂದಾಂಡ ನೀಕು ಮಲ್ಲ ಬೆಗರು ತಂದಿದ್ದು ನೇನು ನಡಪಾರ ಪೂರ್ಣ ರೀತಿಯ ಸಹಕಾರ ಮಂತ್ರಿಗಳು ಈ ಮಾತ ಹಿರಿಯರ್ನಕಲು ಅಂಚಾದು ಮೆಕ್ಲಿನ ದಕ್ಷ ಉಪಸ್ಥಿತಿಡು ಅಕಲ್ನ ನಿರ್ವಹಣೆ ದೊಟ್ಟುಗು ಈ ಪೊರ್ತುಡು ನಂಕ್ ಇನಿತ ಉದಿಪನದ ಕೂಟಗು ಮಲ್ಲಬಿನ್ಯರಾದ ಬೈದನಾರು ಶ್ರೀ ಮಂಜುನಾಥ ಭಂಡಾರಿ ಆಡಳಿತ ಮುಕ್ತೇಶ್ವರರು ಶ್ರೀ ನೀಲಕಂಠ ಉಮಾಮಹೇಶ್ವರ ದೇವಸ್ಥಾನ ದೈವಂಗಳಗುಡ್ಡೆ ಅದ್ದೆಪಾಡಿ ಮೇರೆಗೆ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಅಧ್ಯಕ್ಷರಾಯಣ ಇನಾಯತಳಿರು ಶಾಲು ಪಾಡ್ದಾರಿನ ಮೋಕೆಡೇತು ಕೊರಡೊಂದು ಕೇಳೊಂದುಲ್ಲ. ಬಹುಶಃ ಕಂಬಳದ ಬಗ್ಗೆ ಐತ ಒಟ್ಟುಗು ಗುರುಪುರ ಕಂಬಳದ ಆರಂಭದ ಬಗ್ಗೆ ಒಂಜಾತ ವಿಚಾರನ ನಮ್ಮ ದುಂಬಗ ದೀಪುನೆತ ಒಟ್ಟುಗು ಕಂಬಳದ ಪೂರ್ಣವಾದಿ ಪುನಂಚಿನ ಒಂಜಿ ಮಾಹಿತಿನ ನಮ್ಮ ದುಂಬಗ ಕಂತು ಕೊರ್ತೀರ ನಮ್ಮ ವಿಜೇತಮ ಶೆಟ್ರೆ ಅರೆಗ್ಲ ಅರ್ನ ಪೊರ್ಲ ಪ್ರಾಸ್ತಾವಿಕದ ನಿಲೆಟ್ ಬಾರಿ ಪೊರ್ಲ ಪಾತೆರನ ಪಾತೆರನೆಕ್ ಸೊಲ್ಲೈತೆ ಸೊಲ್ಮೆಲೆನ್ ಸಂದಾಯ್ತ ಮಲ್ತೊನವೆ ಮುಂದುಲೆ ಇನಿತ ಈ ಲೇಸದ ಉದಿಪನನ ಮಲ್ತು ಕೊರ್ಪಿನತ ಒಟ್ಟಿಗೆ ಇನ್ನಿತ ಈ ಕಾರ್ಯಕ್ರಮದ ಸಭಾ ಗುರುಕಾರಮ್ಮೆನ್ಲ ವಹಿಸೊಂದಿನಾರು ಬಹುಶಃ ಬಂಟರ ಯಾನೆ ನಾಡವರ ಮಾತ್ರ ಸಂಘ ರಿಜಿಸ್ಟರ್ಡ್ ಮಂಗಳೂರು ನಮ್ಮ ಮಾತರೆಗಳ ಗೊತ್ತುಂಡು. ಅವ್ಲು ನಡಪುನಂಚಿನ ಒಂಜಿ ಎಡ್ಡೆಡ್ಡೆ ಕಾರ್ಯಕ್ರಮಲು ಇಡೀ ಊರುಗು ಮಾದರಿಯಾದ ಬೇತೆಕ್ಲೆಗ್ ಒಂಜಿ ಮಾರ್ಗದರ್ಶನ ಕೊರ್ಪುನಂಚಿನ ಒಂಜಿ ಎಡ್ಡೆ ಸಾನುಡಿಪುನಂಚಿನ ವ್ಯಕ್ತಿತ್ವ ನಮ್ಮ ಮಾತರೆಗ್ಲ ಹಿರಿಯರಾದಿಪ್ಪುನ ಶ್ರೀ ಅಜಿತ್ ಕುಮಾರ್ ರೈ ಮಾಲಾಡಿ ನಮ್ಮೊಟ್ಟುಗುಲ್ಲೇರು ನಮ್ಮನ್ನ ಮಾತರೆಲ್ಲ ಉದ್ದೇಶಿಸಾದ ಉದ್ಘಾಟಕರ್ನ ನಿಲೆಟ್ ಗುರ್ಕಾರ್ಮೆದ ನಿಲೆಟ್ ನಮ್ಮನ್ನ ಮಾತರೆಲ್ಲ ಉದ್ದೇಶಿಸಾದ ಪಾತೆರೋಡು ಬಂದ ಅರಡ ಭಿನ್ನ ಬಲ್ತೊಂದುಲ್ಲ. ನಮ್ಮ ಪಾತೆರ್ಲ ಬೇತೆ ಬೇತೆ ರೂಪಡು ಆರಾಧನೆ ಮಲ್ತೊಂದು ಬರ್ಪಿನ ಒರಿ ಆಯಿನ ಸರ್ವಶಕ್ತಿ ಆಯಿನ ಭಗವಂತನು ಎನ್ನೊಂದು ಈ ಜಾಗಕ್ಕೆ ಸಂಬಂಧಪಟ್ಟಿದ ಸಮಸ್ತ ದೇವರು ದೇವಿಗಳು ನಾಗಶಕ್ತಿಲೇನ ಎನ್ನೊಂದು ಎನ್ನ ರಡ್ಡು ಪಾತ್ರ. ಮೂಜನೇ ವರ್ಷದ ಈ ಕಮಲದ ಸಂದರ್ಭಡು ಮೂರು ಒಂದೊಂದು ಪಾತ್ರೆ ಭಾರಿ ಸಂತೋಷ. ಪ್ರಥಮ ವರ್ಷಡು ಒಂಜಿ ಅದಾದ ಮಟ್ಟಡಿತ್ತಿನ ಬೊಕ್ಕದ ರಡ್ಡು ವರ್ಷದು ಇನಾಯತ್ ಅಲಿಯರ್ನ ಒಂಜಿ ನೇತೃತ್ವ ಭಾರಿ ಪೊರ್ಲುಡು ಭಾರಿ ವ್ಯವಸ್ಥಿತವಾದ ಮಾತೆರ್ಲ ಮೆಚ್ಚುಲೆಕ ಒಂಜಿ ವಿಭಿನ್ನವಾದ ವಿಶಿಷ್ಟವಾದ ಈ ಕಂಬಳ ನಡತೊಂದುಂಡು ಸಾಂಪ್ರದಾಯಿಕ ಐಕಾದ್ರ ವಿನಾಯಕ ಅಲಿಯರಿಗೆ, ವಿನಯ್ ಕುಮಾರ್ ಶೆಟ್ಟಿಗೆ, ರಾಜ್ಕುಮಾರ್ ಶೆಟ್ಟಿ ಪೂರ ಸಂಘಟನೆಗೆ ಸಮಸ್ತ ಸಮಾಜದ ಪರವಾದ ನಮ್ಮ ತುಳುನಾಡದ ಜನಕುಲ ಪರವಾದ ಒಂಜಿ ಅಭಿನಂದನೆಯನ್ನು ಸಲ್ಲಿಸುವ ಯಾನ್ ಪುದರ್ ಓದೊಂದು ಪೋಂಡ ಸಭೆಕ್ ಲೇತ್ ಬಾವು ಮಾತೆರ್ನ ಪುದರ್ಲ ಇತ್ತ ಮೇರ್ ಬಂಡೇರು ಅಂಚಾದ್ ಪುನಃ ಯಾನ್ ಮಸ್ತ್ ಪೂಜಾರ್ ಪಣೊಂದು ಪೋಪುಜಿ. ಇದದ ನೆಟ್ ಮುಖ್ಯವಾದ ನಮ್ಮ ಇನಾಯತಿ ಆಲಿಯರು ಬೊಕ್ಕ ರವಿರಾಜ್ ಶೆಟ್ಟಿ, ಪಾಂಡುರಂಗ ಕಾಮತೆರು, ಮಂಜುನಾಥ್ ಭಂಡಾರ್ಲು, ಪ್ರಮೋದ್ ಕುಮಾರ್ಲು, ಚಂದ್ರಾಸ್ ಪೂಜಾರ್ಲು, ಸನ್ಯಪ್ಪ ಪೂಜಾರ್ಲು, ಜತ್ತಿ ಪೂಜಾರ್ಲು, ಮಲ್ಲಿಕಾ ಪಕ್ಕಲ, ಪುರುಷೋತ್ತಮ್ ಚಿತ್ರಾಪುರ, ಎಂ ಜಿ ಹೆಗ್ಡೆ, ಅನಿಲ್ ಲೋಬೋ, ಶೇಖರ್ ಮಟ್ಟಿ, ಲಕ್ಷ್ಮೀಶ್ ಗಬಲಕ್ಕ, ಹರಿಯಪ್ಪ ಮುತ್ತೂರು, ಗೂಬ ಪೂಜಾರ್ಲು, ಜಯರಾಜ್ ಎಚ್ ಸಾ ಪೂಜಾರ್ಲು, ಸುಧೀರ್ ಪಕ್ಕಲೇರು, ಜಯಂತ್ ಅಮೀರ್ ಕೋರ್ದಪ್ಪ, ಶಿವರಾಮ್ ಮಲ್ಯಲು, ಮಂಜುನಾಥ್ ಭಂಡಾರ್ಲು, ಕೇಶವ ಅಂತ ಪೂಜಾರ್, ಸುರೇಶ್ ಕಟ್ಟೀರು, ಗುಣಪಾಲ್ ಕಡಂಬೀರ್ ಬರುಡ್ತೇರು, ಶಶಿಧರ್ ಭಟ್ರು, ನಿತಿನ್ ಶೆಟ್ರು, ರಘು ಶೆಟ್ರು, ಸೂರ್ಯ ಶಿವರ್ಣರು. ಮುಖ್ಯವಾಗಿ ಈ ಕಮ್ಮಲೆಗೂ ಒಂಜಿ ಬಗ್ಗೆ ಪುನರ್ ಜೀವ ಕೊಟ್ಟ ಈ ರಡ್ಡು ಮೂಜಿ ಗುತ್ತುದಕ್ಕಲು ಆತನ ಪುದರ್ ಬಂಡ ಎನ್ನ ಆ ಬಾರಿ ಆತ್ಮೀಯ ಎನ್ನ ಪ್ರತಿಯೊಂದು ಕೆಲಸವೂ ಎನ್ನೊಟ್ಟಿಗೆ ಒಪ್ಪಡೋದು ಅಕ್ಲಿಗೆ ಎನ್ನ ತುಂಬು ಹೃದಯದ ನಮಸ್ಕಾರವನ್ನು ಪಣಂದು ಎನ್ನ ಪಾತೆರನ್ನು ತುಂಬಿಕೊಳ್ಳುತ್ತೆ. ಪ್ರತಿಯೊಂದು ಶರಣುಟ್ಲ ಹಾಕೊಂಡು ಒಂದು ಬಟ್ಟೆ ಪರಿವರ್ತನೆ ಆ ಒಂದು ಬರ್ತದೆ. ಒಂಜಿ ಕಾಲಘಟ್ಟನು ಕಂಬಳ ನಾಟಕ ಆಟ ನೇಮ ಪ್ರತಿಯೊಂದಿಲ ಬಂದ ನಮ್ಮ ಸಂಸ್ಕೃತಿ ಆಚಾರ ವಿಚಾರ ಪೂರ ನಾಶ ಆದ ಪೋಕೊಂಡು ಬಂದಿನ ಒಂಜಿ ಪರಿಸ್ಥಿತಿ ಬರ್ತದೆ. ಏಳೇಳು ವರ್ಷ ಕಾಪಾಡಾಪುನು ಅಂಚಿನ ಒಂದು ಸಂದರ್ಭ ನಮ್ಮ ತುಳುನಾಡು ನಮ್ಮ ಬೆಳವಣಿಗೆ ಒಂಜಿ ಸಾಕ್ಷಿ ಆದುಂಡು. ಈ ತುಳು ಮಣ್ಣು ಒಂಜಿ ನಮೂನೆ ಬೆಳಗುದುಂಡು. ಕಂಬಳದ ಸಂಸ್ಕೃತಿ ಬಂಡ ನಮ್ಮೊಂಜಿ ಕೂಡು ಕಟ್ಟದ ಸಂಸ್ಕೃತಿ ತುಳುವೆಡ್ನ ಐಟು ಮಲ್ಲಯ್ಯ ಪಾಪದ ಎಂದಿಜ್ಜಿ ಜಾತಿ ಮತ ಭೇದಲುಜ್ಜಿ ಪ್ರತಿಯೊಂದು ಜಾತಿಗಳ ಮೂಲ ಆದ್ಯತೆ ಉಂಡು. ಅವೇ ಲೆಕ್ಕ ನಮ್ಮ ನೇಮ ನೆರಿಟ್ಲ ಅಂಚೆನೆ ಪ್ರತಿ ಜಾತಿಗಳ ಆದ್ಯತೆ ಉಂಡು. ಅಂಚಾದ ನಮ್ಮನ್ನು ಇಡೀ ಸಮುದಾಯನು ಒಟ್ಟಾದು ಒಗ್ಗಟ್ಟಾದು ಕೊಂಡೇ ಈ ಒಂದು ಕಂಬಳದ ಕ್ಷೇತ್ರ. ಈ ಒಂಜಿ ಕಾರ್ಯಕ್ರಮವನ್ನು ಮಲ್ತೊಂದು ನಮ್ಮ ಇಡೀ ಜನ ಸಮುದಾಯ ಒಂಜೇ ಅಪ್ಪನ ಜೋಕುಲು ಮೆಗ್ಗಿ ಬಲೆಯಲ್ಲಿ ಬಂದು ಸುಖ ಸಂತೋಷ ನೆಮ್ಮದಿ ಬಾಲೊಡ್ಡ ಇಂಚಿನ ಕಾರ್ಯಕ್ರಮಗಳು ಮಾತ್ರ ಮಲ್ಪೆರೆ ಸಾಧ್ಯ. ಅಂಚಾದ ನಮ್ಮ ಇಡೀ ಸಮುದಾಯ ಒಟ್ಟಾದ ಕೊನಪಿನಂಚೆ ಈ ಕಾರ್ಯಕ್ರಮವನ್ನು ಮಲ್ತಿನ ಸಮಸ್ತ ಸಂಘಟನೆಗಳ ಯಾನೆನ್ನ ಅಭಿನಂದನೆ ಪಣೊಂದು ಹೆಚ್ಚ ಪೊರ್ತು ಕಲೆ ನನಾತು ಕಾಲ ಈ ಕಮಲ ಪೊರ್ಲೊಟ್ಟು ನಡಪುಂಡು ಪನ್ಪಿನ ಧೈರ್ಯಂಡು ಎಂಕ್ಲೈಕ್ ಭಾಗವಹಿಸಿದ ಶಕ್ತಿನ ಕೋರಟ ಬಂದು ಪಣೊಂದು ಇಂದು ಕಮಲ ಅತ್ತು ಕಮಲ ಬಂದು ಒಂಜಿ ದೇವರನ್ನ ಒಂಜಿ ನಮ್ಮ ಆರಾಧನೆ ಮಲ್ಪುನ ಕ್ಷೇತ್ರ ಅನ್ನುಲ ಇಂದಕ್ಲ ಕೈ ಮುಗಿಯೊಂದು ಎಂಕ್ ಈ ಸತ್ಸಂಗಡು ಸೇರಿದ ಬಾತೇರೆ ಅವಕಾಶ ಬಂತು ಕೊಡ್ನೆಕ್ ನಿಕ್ಲೆ ಮಾತೆರೆಗ್ಲ ತಲೆ ತಗ್ಗಾದು ಕೈ ಮುಗಿದು ಎನ್ನ ರಡ್ಡು ಬಾತೇರನ್ನು ಮುಗಿ. ಕ್ಷೇತ್ರ ಕುದ್ರೋಳಿದ ಕೋಶಾಧಿಕಾರಿಗಳಾದ ಹಿಡಿದುಕೊಳ್ಳಲ್ಲ ಬಯ್ಯದ ಕಾರ್ಯಕ್ರಮದ ಬಿನ್ನೇರ್ಲ ಅಂದ್ರೆ ಬಯ್ಯ ಅರೆ ಪುಟ್ಲ ಪಾತ್ರದ ಪಾತ್ರೆ ಬಂತು ನೀಲ ಅಂತೆ ಕಾರ್ಯಕ್ರಮವನ್ನು ಗುರುಪುರ ಆಹಾರದ ಗುರುಪನವಾನಂದು ಸುಮಾರು ವರ್ಷೋರ್ದಿಂಚ ಗಡಿಕಾರ್ಯರಾದ ನಿತ್ಯ ನಿರಂತರ ದೈವ ದೇವರನ್ನ ಸೇವೆನ ಮಲ್ತೊಂದೆತ್ತ ಒಟ್ಟುಗು ಸಮಾಜಕ್ಕೆ ಗೋಡಾಪುನಂಚಿನ ಎಡ್ಡೆ ಚಿಂತನೆ ಮಾರ್ಗದರ್ಶನವನ್ನು ಕೊರತು ಬೈದಿನ ಶ್ರೀ ವರ್ಧಮಾನ್ ಶೆಟ್ಟರ್ ನಮ್ಮೊಟ್ಟುಗೊಳ್ಳಿರೆ ನಮ್ಮ ಮಾತುಗಳ ಉದ್ದೇಶಿಸ ಹಿರಿಯರಾದಿಪುನ ಶ್ರೀ ವರ್ಧಮಾನ್ ಶೆಟ್ಟರ್ ನಮ್ಮ ಮಾತುಗಳ ಉದ್ದೇಶಿಸಾದ ಮಾತನಾಡುವ ಸಂದರ್ಭದಲ್ಲಿ ಮಲ್ತೊಂದಿಲ್ಲ. ವಿನಯ್ ಕುಮಾರ್ ಶೆಟ್ಟರ್ಲ ಅನ್ನ ಸಹೋದರಿ ಜಗದೀಶ್ ಶೆಟ್ಟರಿಗೆಲ್ಲ ವೈದ್ಯನಾಥ ದಾದನ ಪ್ರೇರಣೆ ಕೊರಿಯರು ಉಂತುದು ಪೋಯಿನ ವ್ಯವಸ್ಥೆ ಪಿರ ಸುರುವಾವಡೊಂದು ಕಂಬಳ ಸುರುಮಲ್ತಿನ ಬೆರಿಕ್ ಬಾರಿ ಮಲ್ಲವರಿ ಧರ್ಮಿಷ್ಠೆ ಇನಾಯತ್ ಆಲಿಯರ್ ತಿಕ್ಕಿದು ಐಕೊಂಜಿ ರೂಪ ಕೊರ್ದು ಇನಿ ಇಡೀ ಊರನ್ನು ಸೇರ ಒಂದು ಬಾರಿ ಪೊರ್ಲುಡು ಕಂಬಳದೊಟ್ಟಿಗೆ ಬೇತೆ ರೀತಿದ ಸಮಾಜವು ಸುತ್ತದ ಸಮಾಜವು ಸಹಾಯ ಆಪಿಲಕ ಕಾರ್ಯಕ್ರಮ ರೂಪಣೆ ಮಲ್ತೊಂದು ಇನಾಯತ್ ಆಲಿಯರ್ ಇನಕ್ಕೆ ಬಾರಿ ಒಂಜಿ ಪೊರ್ಲುಗುರಿಯರಿ ಕಂಬಳಗು ಅರೆಗ ಪುಣ್ಯದ ಭಾಗ ಅರೆಗ ಅರ್ನ ಕುಟುಂಬಕ್ಕೆ ಯಾವತ್ತು ತಿಕ್ಕಡೆ ಜನಮಾನಸದ ಮನಸ್ಸು ಮಾತ ಕಳಂಕಬೋದು ಒಂಜಾವಡು ಬಂದ್ಬಿನ ಒಂಜಿ ಮೂಲ ವಿದ್ಯೆದ ಪ್ರಕಾರನೇ ಕಂಬಳ. ಕಂಬಳದ ಬಗ್ಗೆ ಆತಿನ ಅಧ್ಯಯನ ಮಾತ ದಾಲ ಯಾವಂದು ಭಾಳ ವಿಶೇಷವಾಯಿನ ಒಂಜಿ ಪ್ರಾಚೀನವಾಯಿನ ತುಳುನಾಡದು ಮನೋಚಿಕಿತ್ಸೆ ಕೊರಿಯರ ಸುರುವಾಯಿನಂಚಿನ ಒಂಜಿ ವಿಶೇಷವಾಯಿನ ವಿದ್ಯೆ ಕಂಬಳ. ಒಂಜಿ ಊರು ದಾಂಡ ಊರದ ಸುತ್ತಮುತ್ತ ಮಾತ ಮಾತ ರೀತಿಡ್ಲ ಮಾತೆರ್ನ ಮನಸ್ಸುಲ ಒಂಜಾಪಿನ ಅಂಚಿನ ಒಂಜಿ ವಿಶೇಷವಾಯಿನ ಗುಣ ಕಂಬಳ ಪನ್ಪಿನ ಒಂಜಿ ಜಾನಪದ ಕ್ರೀಡೆ ಉಂಡು. ಇನಿ ಗುರುಪುರ ಕಂಬಳ ಇನಿ ಎಲ್ಲ ಇನ್ನಿಲ ಎಲ್ಲ ನಡಪೆರಂಡು ಪೊರ್ಲಾವಡು ಮಾತೆರ್ಲ ಒಗ್ಗಟ್ಟಾದು ಮಾತೆರ್ಲ ಸೇರೊಂದು ಸಮಾಜದ ಉನ್ನತಿಗಿಲ ಸಹೋದರತೆಲ್ಲ ಸೇರ ಒಂದು ನಮ್ಮ ಮಾತ್ರ ನಡತೊಂದು ಬರ್ಕ ಇನಾತಾಲಿ ರಡ ಇನ್ನ ನಾತಿಂಚಿನ ಒಂಜಿ ಕೆಲಸ ಆವಡು ಅರೊಟ್ಟಿಗೆ ಬೆರಿಸಾಯ ಅದು ಎಂಕುಲ ಮಾತಿರ್ಲಿಲ್ಲ ಗೋಳಿದಡಿ ಗೊತ್ತಿಲ್ಲ ಗೊತ್ತದೊಟ್ಟಿಗೆ ತಿನ್ನಕುಲು ಏಪಲಾರ ರೊಟ್ಟಿಗೆ ಉಲ್ಲೇರು ಪ್ರತಿ ಒಂಜಿ ಸಂದರ್ಭದ ರೊಟ್ಟಿಗೆ ಒಂದೋಡು ಎಂಕುಲು ಉಲ್ಲ ಅಂತ ಪನ್ನೊಂದು ಇನಿರ್ತು ಎಲ್ಲ ಮಧ್ಯಾಹ್ನ ಮುಟ್ಟದಲ್ಲ ಐನಾತು ಬೇಗ ಕಂಬುಳ ಮುಗಿದು ಮಾತಿರೆಗಿಲ ಮನಸ್ತೃಪ್ತಿ ಆವಡು ಊರು ಗೆಡ್ಡೆ ಆವಡು ಧರ್ಮ ನೆಲೆ ಆವಡು ಅಧರ್ಮ ನಾಶ ಆವಡು ಮಾತಿರೆಗಳ ಎಡ್ಡೆ ಆವಡು ಪನ್ನೊಂದು ಅವಕಾಶ ಪರ್ನಿಕ್ ವಂದನೆ ಮಲ್ತದ ರೆಡ್ಡು ಪಾತ್ರ ಮುಗ್గు ಶಿವಂಬುಯ. ಬರಿಪುರ್ಲ ಪಾತ್ರದ ಒಟ್ಟುಗು ಗೋಳಿದಡಿದ ಗುತ್ತದ ಕೈತಳ್ಳಿ ಪುನಂಚಿನ ಜಾಗೆ ಈ ಜಾಗೆಗಳ ಒಂಜಿ ಎಡ್ಡೆ ಬೆರಿ ಗುಟ್ಟದ ಪ್ರೋತ್ಸಾಹನ ಕೊರ್ದು ಸದಾ ನಿಕ್ಕಲ್ನೊಟ್ಟಿಗೆ ಗುಲ್ಲ ಪನ್ಪುನಂಚಿನ ವಿಶ್ವಾಸದ ಪಾತ್ರರೆಲ್ಲ ಕೊಡ್ತನಾರು ನಮ್ಮ ಗಡಿಕಾರರಾದಿಪ್ಪು ಶ್ರೀ ವರ್ಧಮಾನ್ ಶೆಟ್ರೆ ಅರ್ನ ಪುರ್ಲ ಪಾತ್ರೆಗೆ ಸೋಲೈತೆ ಸೋಲ್ಮೇಲೆ ಸಂದಾಯ್ತ ಮಲ್ತೊಂದು ಬಂದುಲೆ ಸಂಕಬೈಲು ಸತೀಶ್ ಅಡಪ್ಪ ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿದ ಸದಸ್ಯರೇ ನಮ್ಮೊಟ್ಟಿಗೆ ಇತ್ತೇರೆ ಆರೆ ಇತದಾನೆ ಬೇತೆ ಕಾರ್ಯಕ್ರಮ ಪಾರೆತ್ತಿ ನಡೆದ ಅವರ ಅರ್ನ ಉಪಸ್ಥಿತಿಗೆ ಜೊತೆ ಸೇರಿದಿ ಕಾರ್ಯಕ್ರಮ ಪೊರ್ಲು ಮಲ್ತು ಕೊಡ್ತೇನೆ ಕಾರ್ಯಗಳ ಸೊಲೈತೆ ಸೋಲ್ಮೇಲೆ ಸಂದಾಯ್ತ ಮಲ್ತೊನುವ. ಅಂಚನೆ ಬಂಧುಲೆ ನಮ್ಮೊಟ್ಟಿಗೆ ನನೂರಿ ಬಿನ್ನೇರು ಉಪಸ್ಥಿತಿ ಉಳ್ಳೇರು ರಾಜ್ಯ ಧಾರ್ಮಿಕ ಪರಿಷತ್ತದ ಸದಸ್ಯರಾದಿಪನು ಶ್ರೀಮತಿ ಮಲ್ಲಿಕಾ ಪಕ್ಕಳ ನಮ್ಮನ್ನು ಮಾತರೆಲ್ಲ ಉದ್ದೇಶಿಸಾದ ಪುರ್ಲ ಪಾತರ ಪಾತೆರೋಡು ಬಂದ ರಡ ಭಿನ್ನ ಬಲ್ತೊಂದುಲ್ಲ ಬೀಡು ಮಲರಾಯನ ಅಭಯನು ಬೇಡೊಂದು ಅಂಚನೆ ಮಿತ್ತ ಚಾವಡಿಡು ವಿರಾಜಮಾನರಾಯನ ಗಡಿ ಪ್ರಧಾನರುಳ್ಳೇರು ಅಂಚನೆ ಅಜಿತನ್ನುಳ್ಳೇರು ಮಾತೆನ್ನಾಲ ಆಶೀರ್ವಾದ ಪಡೆಯೊಂದು ಚಾವಡಿದ ಎದುರು ಮೈಟು ಕುಲ್ದು ಇತ್ತಿನ ಮಾತ ಕಂಬಲ ಅಭಿಮಾನಿಗಳಿಗೆ ಒಂದಿಸ ಒಂದು ಇನಿ ಈ ಪುಣ್ಯ ಮನ್ನುಡು ಕರಿನ ಮೂಜಿ ವರ್ಷದ ನಡತೊಂದು ಬರ್ಪುನಂಚಿನ ಮೂರೂರು ಅಡ್ಡೂರು ಜೋಡುಕೆರೆ ಜೋಡುಕೆರೆ ಕಂಬಳದ ಅದ್ಧೂರಿ ವಾಯಿನ ಈ ಅಪ್ಪೆನ್ನ ಪಾತ್ರ ಜಾಸ್ತಿ ಇಟ್ಕೊಂಡು ಇಂದು ಮಹಾಮಲ್ಲ ಒಂದು ಪೆರ್ಮೆದ ವಿಚಾರ. ಸುಮಾರು ವರ್ಮನೂದು ವರ್ಷದ ಇತಿಹಾಸ ಇಪ್ಪುನಂಚಿನ ಇಂದು ಒಂಜಿ ತುಳುನಾಡ್ದ ಪರಶುರಾಮನ ಸೃಷ್ಟಿದ ತುಳುನಾಡು ಇಂದು ಒಂಜಿ ಪುಗರ್ತೆದ ಜಾನಪದ ಕ್ರೀಡೆ ಪಂಡಲ ತಪ್ಪ ಒಂದು. ಈ ಕ್ರೀಡೆ ಒಂಜಿ ಪುರ್ತುಡು ಉಂತೊಡು ಪನ್ಪುನವಲ ಸೊರಕೆಯಿಂದ ಬರೊಂದಿತ್ತೇನೆ ಐಕು ಮಾತೆರ್ಲ ಸೊರ ಸೇರ್ಸಾವೊಂದು ಐನಿತ್ತೆ ತಿರ್ಗ ನಮ್ಮ ಕಂಬಲಕೂಟ ನಡಪುಲೆಕ್ಕ ಆ ಒಂದುಂಡು. ಇಂಚಿತ್ತಿನ ಈ ಕಂಬಲಕೂಟೋಡು ನಮ್ಮ ಒವ್ವೇ ಒಂಜಿ ಜಾತಿ ಮತ ಭೇದ ಇಜ್ಜಿ ರಾಜಕೀಯ ಇಜ್ಜಿ ಅಂದೆ ಪತ್ತಪ್ಪೆ ಜೋಕ್ಲೇನು ಒಂಜಪ್ಪೆ ಒಂಜೇ ಸೂರು ತಡಿಟ್ಟು ಸೇರ್ಸಾವೊಂದು ಒಂಜಪ್ಪೆ ಜೋಕ್ಲೆಕ್ಕ ಒಂಜೇ ಸೂರು ತಡಿಟ್ಟು ಮಾತ ಒಂಜಿ ವಾ ಒಂಜಿ ಜಾತಿ ಮತ ಇದ್ದಂದೆಲ್ಲ ರಾಜಕೀಯ ಇದ್ದಂದೆಲ್ಲ ಸೇರಿದ ಪುನಂಚಿನ ಈ ಕಂಬಳಕೂಟ ಐಟ್ಲ ನಿನ್ನ ಗುರ್ಕಾರರು ಇನಾಯತಾಲಿ ಅರೆನ ಈ ಮುಂದಾಲ ಕೂಡ ಮೂಜಿ ವರ್ಷದ ನಡತೊಂದು ಬರ್ಪುನಂಚಿನ ಈ ಕಂಬಳಕೂಟ ಬಾರಿ ಗೌಜಿ ಗದ್ದಲಡು ಸುಮಾರು ಕಾರ್ಯಕ್ರಮ ಕಂಬಳ ಕೊಟ್ಟೋಡು ಯಾನ ಪಾಲು ಪಡೆ ಅವಲ ಒಂಜಿ ಎನ್ನ ಯೋಗ ದಾಯಿ ಪಂಡ ಕೆಲವು ಕಂಬಳ ಕೊಟ್ಟೋಡು ಗುರ್ಕಾರ್ಮೆ ಸಭೆತ ಗುರ್ಕಾರ್ಮೆ ಗುರ್ಕಾರ್ಮೆಲ್ಲ ವಹಿಸೊಂಡೆ ಅವು ಉಪ್ಪಿನಂಗಡಿಪ್ಪು ಪುತ್ತೂರು ಡಿಪ್ಪು ಪ್ರತಿ ಒಂಜಿ ಕಾರ್ಯಕ್ರಮಟ್ಲ ಅವು ಎನ್ನ ಯೋಗ ಪಂಡಲ ತಪ್ಪ ಒಂದು ಎನ್ನ ಪೂರ್ವ ಜನ್ಮದ ಪುಣ್ಯ ಪನೊಲಿ ಚಿತ್ತಿನ ಈತು ಮಲ್ಲ ಒಂಜಿ ಪುಣ್ಯ ಲೇಸುಡು ಇನಿ ಈತೀತು ಮಲ್ಲ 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 ಜನಕ್ಲ ಈ ಸಭೆಟ್ಟು ಕುಲ್ತೇರು ನೆನ್ನ ಮತ್ತಿಯೋಡು ಎಂಕ್ಲ ಒಂಜಿ ಅವಕಾಶ ಕೊಡ್ತೇರು ಪಂಡ ಅಂದು ಎನ್ನ ಯೋಗ ಪಂಡಲ ತಪ್ಪ ಒಂದು. ನಮ್ಮ ಈ ಕಂಬಳ ಕೂಟಡು ಅಂದು ಒಂಜಿ ಇಂಚೇನೆ ಮೂಜನೇ ವರ್ಷ ನಾನ 10ನೇ ವರ್ಷದ ಮಾತ ಮಲ್ಲ ಮಲ್ಲ ಗೌಜಿಡು ನಾನಾತು ಗೌಜಿಡು ನನ್ನ ಸೂರ್ಯ ಚಂದ್ರ ಪಾತಿರಣ ಪಂಡೊಂದು ಅವಕಾಶವು ಬಂದಿಸ ಒಂದು ವಿರಮಿಸ. ಕಮಲ ಕ್ಷೇತ್ರದ ಅವೇತ ವರ್ಷದಿಂದ ನಿತ್ಯ ನಿರಂತರವಾದ ತೊಡಗಿಸಾಯಿನ ಒಂಜಾತ ವ್ಯಕ್ತಿಲುಳ್ಳೇರು ಅಗ್ಲೆ ಬಹುಶಃ ಮನ್ನಗ ಮನ್ನಾದ ಆಕಾಶಗ ಪುಗೆಯಾದಿ ಸಣ್ಣಲ ಬಹುಶಃ ಅಕಲ್ನ ನೆನಪು ನಮ್ಮೊಟ್ಟು ಗುಂಡು ಪನ್ಪು ನನಿಲೆ ಅಂಚಾದ ಅಕ್ಲೆ ಒಂಜಿ 2 ನಿಮಿಷದ ಶ್ರದ್ಧಾಂಜಲಿ ಸಲ್ಲಿಸವನ ನಮ್ಮ ಕರ್ತವ್ಯ ಪನ್ಪು ನನಿಲೆಟ್ ಶ್ರೀತ ರಾಜ್ಕುಮಾರ್ ಶೆಟ್ಟರೆಡ ಭಿನ್ನಯ ಮಲ್ತನವೆ ಶ್ರದ್ಧಾಂಜಲಿ ಸಂದೈತ ಮಲ್ತು ಕೊರೋಡು ಪಂದಕ್ಕೇನೋನವೆ. ಗುರುಪುರದ ಈ ಕಂಬಳೋಡು ಮಲ್ಲ ಮಟ್ಟಡು ಸೇವೆ ಮಂತ್ರಿಗೆ ದೇವರ ಪಾದ ಸೇರಿನಂಚಿನ ನಮ್ಮ ಪ್ರೀತಿದ ಅಧಿಕಾರ ಒಂಜಿ ಭಾವಪೂರ್ಣವಾಯಿನ ಶ್ರದ್ಧಾಂಜಲಿನಿ ಕೊರ್ಪಿನ ಜೊತೆಟು ನಮ್ಮ ಕಮಲದ ಕುಡೂರಿ ಹಿರಿಯ ವ್ಯಕ್ತಿ ನಮ್ಮೊಟ್ಟಿಗೆ ಸದಾಕಾಲ ಇತ್ತೊಂದು ನಮ್ಮ ಮಾತ ಕೆಲಸವನ್ನು ಪೊರ್ಲಕಟ್ಟು ನಿಭಾವನೆ ಮಂತಂತಿನ ಶಿವಪ್ಪ ಪೂಜಾರಿ ಮಾನಿಬೆಟ್ಟು ಗುತ್ತು ಮೇರ್ನ ಅಕಾಲಿಕ ಮರಣ ಆರ್ಲ ಈ ಕಮಲಗು ಬೋಡಾಯನಾತು ಬೆಂತಿನಾರು ನಮ್ಮೊಟ್ಟಿಗೆ ನಿತ್ಯ ನಿರಂತರವಾದ ರಾತ್ರಿ ಪಗೆಲು ಈ ಕಂಬಳದ ಸೇವೆನ್ ಮಂತಿನಂಚಿನ ಶಿವಪ್ಪ ಪೂಜಾರ್ಲ ಇನ್ನಿತ ದಿನೊಟ್ಟು ನಮ್ಮೊಟ್ಟಿಗೆ ಇಜ್ಜೆರು ಅಕ್ಲೆನ್ನ ನೆನಪು ಮಂತೊಂದು ಇವ ಉದ್ಯಮಿಯಾದ ಇವ ಸಂಘಟಕೆಯಾದ ಯುವಕರಿಗೊಂದು ಸ್ಫೂರ್ತಿದಾಯಕ ಆದಿತ್ತಿನಾರು ಬೈಲು ಕೊಳಂಬೆ ಅಭಿಷೇಕ್ ಎನ್ ಆಳ್ವ ತಿರುವೆಲ್ ಗುತ್ತು ಮೇರು ಒಂಜಿ ಕಮಲ ಕ್ಷೇತ್ರಡು ವಿಶೇಷವಾದ ಚಾಪು ಮೂಡ್ಪಾಯನಾರು ಮಾತ್ರವತ್ತು ಕಮಲದ ಒಂಜಿ ವ್ಯವಸ್ಥೆನು ಪೊರ್ಲಕಂಟುಡು ಎಂಚ ಮುಗಿಪೊಲಿ ಜಮನೀರಿನ ಎಂಚ ಸೇರ್ಸವಲಿ ಪನ್ಪಿನ ತೆರಿಪಾದ ಕೊಡ್ತಿನಾರು ಕಮಲಗೊಂಜಿ ವೇಗನ್ ಕೊಡ್ತಿನಾರು ತಿರುವೆಲ್ ಗುತ್ತು ಅಭಿಷೇಕ್ ಎನ್ ಆಳ್ವೆರು ಇನಿತ ದಿನೊಟ್ಟು ನಮ್ಮೊಟ್ಟಿಗೆ ಇಜ್ಜಿಂಡಲ ಗುರ್ಪ್ರ ಕಮಲ ಸಮಿತಿ ಅರೆನು ಬಳುವಾದ ಬಾರಿ ಪ್ರೀತಿಡು ಗೌರವಪೂರ್ವಕವಾದ ನೆನಪು ಮಂತೊಂದುಂಡು ದಯಪಂಡ ಮಾತೆರೆಗಳೊಂಜಿ ಶ್ರದ್ಧಾಂಜಲಿ ಕೊರಡು ಪನ್ಪಿನ ನೆನಪುದೊಟ್ಟಿಗೆ ನಮ್ಮ ಹರಿ ಓಂ. ಇನಿತ ಕಾರ್ಯಕ್ರಮದ ಉದ್ಘಾಟನೆ ಮನ್ಪರೆತ್ತಿನಾರು ದೀಪ ಪ್ರಜ್ವಲನೆ ಮನ್ಪರೆತ್ತಿನಾರು ಶ್ರೀ ಅನಂತ ಪದ್ಮನಾಭ ಅಶ್ರಣ್ಯರು ಅನುವಂಶಿಕ ಅರ್ಚಕರು ಶ್ರೀ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಅರ್ಚಕರಾಯನ ಅನಂತ ಅಶ್ರಣ್ಯರಿಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು. ಈ ಕ್ಷೇತ್ರದ ಗೌರವಾನ್ವಿತರಾದ ಬತ್ತಿನಾರು ಶ್ರೀಯುತ ಶ್ರೀ ಅನಂತ ಪದ್ಮನಾಭ ಅಸ್ರಣ್ಯರು ಕಟೀಲು ಶ್ರೀ ದುರ್ಗಾಪರಮೇಶ್ವರ ದೇವಸ್ಥಾನದ ಅನುವಂಶಿಕ ಅರ್ಚಕರು ಮೇಲಿನ ಮುತಾಲಿಕೆಡು ಇಗಲ್ದಾತು ಗೊತ್ತುಗು ತುಡರಾದ ಉದಿಪಣ ಮಲ್ತನ ತುಳುವ ಪರಂಪರೆದ ಕಡೆ ಕಲಸಿಡುಪ್ಪುಣ ಚಿತ್ರ ತಾರಕ ಕೊಂಬುನು ಅರಂತುನ ಮೂಲಕವಾದ ಸೇವೆ ಮತ್ತೊಂದು ಶ್ರೀ ಕ್ಷೇತ್ರದ ಬೆಳಗಾಯ ಚಿತ್ರ ಶ್ರೀ ಅನಂತ ಪದ್ಮನಾಭ ಅಸ್ರಣ್ಯರಿಗೆ ಕೂಟದ ಮಾತ್ರ ಪರವಾದ ಉಡಲದಿಂಗಿನ ಸ್ವಾಗತ ಬರೊಂದು ಅರೆಗೆ ಕಹಳೆದ ಸೊರು ತೊಟ್ಟುಕು ಅವರಿಗೆ ವಾಣಾದಿಗೆ ಮಲ್ಪಡಲು ಕೇಳೋದಿಲ್ಲ. ಅಣ್ಣರಿಗೆ ಕೂಟದ ಪದುಕೀರಕಲು ಮಾತಿರಲಿದ್ದು ಅರೆಗೆ ಗೌರವಾರ್ಪಣೆ ಮಲ್ತೊಂಡ ಅಸುರಣ್ಯರನ್ನ ಉಪಸ್ಥಿತಿ ಇತ್ತು ಆ ಕಟೀಲ್ ದಪ್ಪೆನ ಅನುಗ್ರಹ ನಮ್ಮೊಟ್ಟು ಗುಂಡು ಪನ್ಪುಣಂಚಿನ ಕಲ್ಪನೆ ಆ ತೊಟ್ಟುಗು ಕಂಬಳದ ಉದಿಪಣಗು ನಾನಾ ರೀತಿಯ ವ್ಯವಸ್ಥೆ ಪುಣಗ ಐತ ಒಟ್ಟುಗು ಬೊಕೊಂಜಿ ಬಾಣಗು ಪುಕ್ಕೇರಿನ ದೀನ್ ಚಿತ್ರ ಕಲಸಿರು ಪಾಡಿನ ಚಿತ್ರ ಬಾರಬಿದ್ದ ತನಟು ಊರಾಯಿನ ಚಿತ್ರ ತಾರದ ಕೊಮ್ಮುನು ಅರಲ್ಪಣ ಮೂಲಕವಾದ ಅಸ್ರಣ್ಯರ ಮುಂದಾಲತ್ತೋಡು ಮಾತೆಲ್ಲ ಇತ್ತೊಂದು ಗೌರವಾನ್ವಿತರು ಹಿರಿಯರು ಗಡಿಬತ್ತನಾರು ಆಹ್ವಾನಿತ ಗಣ್ಯರ ಉಪಸ್ಥಿತಿರು ಅಸ್ರಣ್ಯರ ಕೈಟ್ ಇತ್ತೆ ತೀನ್ ಚಿತ್ರ ತಾರದ ಕೊಮ್ಮುನು ಅರಲ್ಪಣ ಮೂಲಕವಾದ ಆ ಅರಳಿನ ಚಿತ್ರ ಪುರ್ಪ ಇಂಚ ಮೆರೆಪುಣ ಈ ಕಂಬಳದ ಪೊರುಳಾಂಚಿನ ರಂಗೇರಿದು ಅರಲ್ತದ ಬರಡು ಬಂಪಣ ಚಿತ್ರ ಪ್ರಾರ್ಥನೆ ಸತ್ಯರಡ ಮಂತೊಂದು ಉದಿಪ್ಪಣದ ಪೊರುಳು ಐತ ಒಟ್ಟುಗು ಬಾಣುತ್ತರಗು ರಾಪಣ ಚಿತ್ರ ಆ ರಂಗದ ಬುಗ್ಗೆಲ್ಲ ಪೊರುಳುನು ತುಡಗ ನಣಾತಿ ಇಂಚಿತ್ರೊಂಜಿ ಪೊರುಳು ಬಾಣುತ್ತರ ಮುಟ್ಟ ಗುರುಪುರದ ಕಂಬಳದ ಕೀರ್ತಿ ಮೇರೆಡ ಬಂಪಣ ಚಿತ್ರ ಒಂಜಿ ಅಭಿಲಾಷಕ ಬೋಡಾದ ಮಿತ್ರರಾಪಾಯಿನ ಚಿತ್ರ ಆ ಪೊರುಳು ನಮ್ಮ ತೂವಂಡ ಉದಿಪ್ಪಣದ ಕೂಟಬಣ್ಣ ಗುರುಪುರದ ಕಂಬಳದ ಉದಿಪ್ಪಣ ಬಂಪಣವೇ ಒಂದು ವಿಶೇಷ. ಮಸ್ತ್ ಮಹನೀಯರನ್ನ ಕೂಡ ಸೇರಿದೆ ಎಂಕಲ ಕುದುರೆಳಿದ ಪದ್ಮರಾಜ ಪದ್ಮರಾಜಣ್ಣೆ ಅಂಚನೆ ಆಮೇಲೆ ಇನಾಯತ್ ಅಲಿ ಅಂಚನೆ ಪದ್ಮನಾಭಣ್ಣೆ ಮಾತ ಮಹನೀಯರನ್ನ ಪೂರ ನೆಟ್ಟೆ ಇಡೀ ವೇದಿಕೆ ಒಳ್ಳೆ ಆಗಲೇನ ಅಂದ್ಕೊಂಡು ಅಂಚನೆ ಇನಿ ಕಂಬಳ ನಮ್ಮ ದಕ್ಷಿಣ ಕನ್ನಡ ಮಲ್ಲೋ ಮಹತ್ವದ ಒಂಜಿ ಬರೀ ಕ್ರೀಡೆ ಮಾತ್ರ ದೇವರೇನ ಮಾತ ದುಂಬುದಿಯೊಂದು ಸಮಾಜನ ದುಂಬುದಿಯೊಂದು ಮಾ ಪ್ರತಿ ಒಂಜಿ ಆ ಒಂದು ಎರುಕುಲ್ನ ಒಂಜಿ ಆ ಒಂಜಿ ಓಟನ ತೂಪುನಂಚಿನ ಸಂತಸದ ಒಂಜಿ ಶುಭ ಅವಸರ ಇತ್ತೆ ಉಂಡು ಇತ್ತೆ ಆರಂಭ ಆಪುಂಡು ಅಂಚಿನೋ ಇನಿಯ ಒಂಜಿ ದಿನ ಎರಡು ಇನ್ನಿಲ್ಲ ಎರಡು ದಿನ ಈ ಕಾರ್ಯಕ್ರಮ ಉಂಟು. ಅಂಚಿನೋ ಮಾತ ಮಹನೀಯರನ್ನಾಕ ಮೂಲು ಮಾತು ಸೇರಿದೆ ಮಾತರೆಗಳ ಅಭಿನಂದನೆ ಮಲ್ತೊಂಡ್ರೆ ಅಂಚಿನೋ ಕಾರ್ಯ ಪ್ರತಿ ಒಂಜಿ ಕಾರ್ಯ ಎಲ್ಲ ಅವನ ಎರು ಕಟ್ಟುಣನೇ ಬಾರಿ ಮಲ್ಲು ವಿಷಯ ಜಾಬಂಡ ಅವನ ತಾಂಕೊಡು ವರ್ಷ ಇಡೀ ತಾಂಕೊಡು ಐಕ್ ಎಡ್ಡೆ ತಿನಿಸುಡೇನು ಪೂರ ನಾವು ಕೊರಡು ಆ ಕೊರದು ಅವನ ಮಿತ್ತು ಕೊಣಪ್ಪನೇ ಮಲ್ಲೊಂಜಿ ವಿಷಯ ಅಂಚಿನ ಆ ಎರುಕುಳ್ಳು ಕ್ರೀಡೆ ತೂವರೆ ಐತ ಆತ್ಮಾತ್ರ ಒಂದೇ ಆ ತೂಪಿನಾಕುಲ್ಲ ಆತೇ ಐಕ ಮಹತ್ವತೆ ಉಂಟು. ಕೇವಲ ಎರುಕುಲು ಮಾತ್ರ ಮಹತ್ವತೆ ತೂಪಿನಾಕುಳಲ್ಲ ಆತೇ ಮಹತ್ವತೆ ಉಂಟು. ಆಕುಲು ಅವನ ಎಡ್ಡೆ ರೀತಿ ತೂನಾದ ಆ ಎರುಕುಲ್ಲ ಎಡ್ಡೆ ಅಪ್ಪ ನಮ್ಮ ಈ ಎಂಜಿನ ಕ್ರೀಡೆ ಉಂಡು ಅವಳ ಮಹತ್ವರತ್ತಾದ ಕಡೆಗೆ ಪದ ಪದಂಬೋಗುಂಡು ಅಂಚಿನ ಮಹಾ ಒಂಜಿ ಎಡ್ಡೆ ಮೂಲು ಐಟೆ ಐಟೆ ಕಂಬಳದ ಒಂದು ಮಹೋತ್ಸವ ನಡತೊಂದುಂಡು. ಅಂಚನೆ ಮೂಲ ಪ್ರತಿ ವರ್ಷದ ನಡತೊಂದು ಮಾತೆಲ್ಲ ದಾಬಂಡ ಇನ್ನಾಯ್ತಲ್ಲಿ ಏನಿ ಭಾರಿ ಸಮಯದಿಂದ ದಾರು ಕಾಂಗ್ರೆಸ್ ಯುವ ಎಂದಾದ ಪುನಃ ಪುರ್ತುಲ್ಲ ಏನಾರು ತಗೊಂಡಿತ್ತು ನಾಯಿ ಮಸ್ತ್ ಆರ ಕಾರ್ಯಚಟುವಟಿಕೆ ಮಲ್ದಿನ ಆರು ಇಡೀ ನಮ್ಮ ಬೆಂಗಳೂರದ ನಮ್ಮ ಗೋಪುಣ ಒಂಜಿ ಹೈವೇ ಉಂಡು ಐತೋ ಕಾಂಕ್ರೀಟದ ಕೆಲಸ ಮಲ್ದಿನಲ್ಲ ಆರು ಹಿಂಗೆ ಅವರ ಉದ್ಘಾಟನೆಗೆ ಅಡೆ ರಮನಾಥ ರೈಕುಲು ಒಂಜಿ ಆಸ್ಕರ್ ಫರ್ನಾಂಡಿಸ್ ಪೊನ್ನಗ ಎನ್ನ ಬೋದಿತ್ತೆ ಅಂಚಿನ ಆರ್ನ ಕಾರ್ಯಚಟುವಟಿಕೆ ಆ ಯುವ ನೇತಾರೆ ಅದು ಭಾರಿ ಸಮರ್ಥತೆದೆಡು ಒಂಜಿ ನೆರವೇರಿಸೋಪಣ ಒಂಜಿ ಮಹತ್ತರತ್ತ ಆರಡ ಉಂಡು ಅದು ಮಾತ್ರ ತಂದ ಆ ಕೆಲಿಕ್ಕಿನೇ ಆರ ಇಡೀ ಮಲ್ಲ ಆಸ್ತಿ ಇನಾಯತ ಆಲೆಗೆ ದಾದವಕ್ಕೆ ಹೋಗ್ಕೊಂಡು ಅಂಡ ತೆಲಿಕೇನೆ ಆ ತೆಲಿಕೆ ಒಂದು ಮಂತಣ್ಣ ವಾ ಯುವಕರೆಲ್ಲ ಆರ ಕೈ ತೊಡೆ ಬತ್ವ ಅಂಚಿನೋ ಎಡ್ಡೆ ಒಂಜಿ ಗುಣದಿಯೋ ಒಂದು ಮಾತ ಸಮಾಜದಾಗಲಿನ ಪ್ರೀತಿ ದಿಯೋ ಒಂದು ಇಪ್ಪುಣಂಚಿನೋ ಆರಿಗೆ ಆರನ ನೇತೃತ್ವದ ನಪ್ಪಣಂಚಿನೋ ಈ ಒಂಜಿ ಕಾರ್ಯ ಎಂಚೆ ರಡ್ಡು ಜೋಡಿಲು ಜೋಡಿದ್ದಾವರ ಈ ಒಂಜಿ ಕಂಬಳ ನಡಪುಂಡ ಅಂಚನೆ ಆ ಪರಸ್ಪರ ಆ ಬಾಂಧವ್ಯ ನಿರಂತರವಾದ ಮನುಷ್ಯಡ ಇತ್ತೊಂದು ಏನು ಆಯೆ ಇಂಬಿ ಎಂದು ತೆರೆಯಣಂದೆ ಪ್ರತಿಯೊಂದು ಎಂಕುಲು ಮಾತಲ ಐನು ಬೆರಳು ಒಣಸು ಮಲಪುನಗ ಬೇತೆ ಬೇತೆ ಆದಿತ್ತುಂಡಲ ಒಂಜಿ ತೋರ ಒಂಜಿ ಉದ್ದ ಒಂಜಿ ಸಪುರ ಇತ್ತುಂಡಲ ಅವು ಎಂಚ ಒಟ್ಟಿಗೆ ಪುನಃ ಅವೇ ರೀತಿ ನಮ್ಮ ಸಮಾಜಡು ನಮ್ಮ ಭಾರತೀಯತೆಯನ್ನು ತೋಜ್ಪಾವಣ ಮುಖಾಂತರ ನಮ್ಮ ಶ್ರೇಷ್ಠತೆ ಇಂಚಿನ ಒಂಜಿ ಕಂಬಳನ ನಡಪಾವಣ ಮುಖಾಂತರ ನಮ್ಮ ದಕ್ಷಿಣ ಕನ್ನಡದ ಮಹತ್ವತನ ಲೋಕಮುಖಕ್ಕೂ ಸಾರೋಣ ಮುಖಾಂತರ ಈ ಕಾರ್ಯ ನಡಪಾಂದುಳ್ಳೇರೆ ಆ ಕಡೆಗೆ ಮಾತರೆಗಳ ನೆಕ್ ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕರಿಸಿದ ಮಾತ ಮಹನೀಯರಿಗಳ ಅಂಚನೆ ನಿತ್ತ ನೇತಾರರಿಗಳ ಪೂರ್ಣ ದೇರು ಮಸ್ತ್ ನನ್ನಾತ ಶಕ್ತಿ ಕೊರಡು ಉತ್ತರೋತ್ತರ ಶ್ರೇಯಸ್ಸಾವಡು ಆಕಲು ಎಂಚಿನ ಚಿಂತನೆ ಉಂಡು ಅವು ಸಾರ್ಥಕತೆಯನ್ನು ಮುಟ್ಟಡೆ ಬಂದು ಪ್ರಾರ್ಥನೆ ಮಾಡ್ತಂದು ಕಟೀಲ್ ನಮ್ಮ ಪ್ರಾರ್ಥನೆ ಮಾಡ್ತಂದು ಎನ್ನ ಪಾದರನ್ನು ಜಗದಂಬ ಅರ್ಪಣ ಮಸ್ತು. ಉದಿಪಣನ நடப்பாத கொண்டாரு அந்நீர் ಶ್ರೀ ಅನಂತ ಪದ್ಮನಾಭ ಅಸ್ರಣ್ಯರು ಆರು ಆಗ ರಟ್ಟು ಮಾತರ ದೊಟ್ಟುಗು ಕಂಬಳ ಈ ಮನ್ನಡು ಈ ಕಂಬಳ ನಡ ಬೇರೆ ಪಿರಿನಂಚಿತ್ರ ಮಾತೆಯಲ್ಲಿ ಎಡ್ಡೆಪ್ಪುನು ಪಡೊಂದು ನನ್ನ ತುಪ್ಪಗ ಈ ಕಂಬಳದ ಬಗೆಟ್ ಎಡ್ಡೆಪ್ಪುನು ಬಯಕರೆ ಕೊಡಾದು ಮಲ್ಲ ಬಿನ್ನೇರಾದ ನಡವರು ಉಪ್ಪುನಾರು ಜಿಲ್ಲಾ ಧಾರ್ಮಿಕ ಪರಿಷತ್ನ ಸದಸ್ಯರಾದ ಚಿತ್ರ ಶ್ರೀ ಲಕ್ಷ್ಮೀಶ ಕಬಲಡ್ಕ. ನಮಸ್ತಸ್ಯ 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 ನಮೋ ನಮಃ. ಕಂಬಳದ ಅಪ್ಪರದ ಬಗ್ಗೆ ಮಾತು ದೊಡ್ಡ ಸಂಗತಿ ಅಂತಲ್ಲ, ಎರಡು ಸಂಗತಿ ಹೇಳ್ತೇನೆ ನಾನು. ಈ ಕಂಬಳದ ತಲೆಯೂ ಹೌದು ಕಾಲು ಹೌದು ಇನಾಯತ್ ಅಲಿಯವರು. ಈ ಕಂಬಳದ ಎದೆಯು ಇನಾಯತ್ ಅಲಿಯವರು, ಬೆನ್ನು ಇನಾಯತ್ ಅಲಿಯವರು. ಕರಾವಳಿ ಕರ್ನಾಟಕದ ಒಂದು ಭಾವೈಕ್ಯತೆ ಕೊಂಡು ಇನಾಯತ್ ಅಲಿ. ಯಾಕೆ ನಾನು ಹೇಳ್ತಾ ಇದ್ದೇನೆ ಅಂತ ಕೇಳಿದ್ರೆ, ಕಳೆದ 30 ವರ್ಷಗಳಿಂದ ಕರಾವಳಿ ಧರ್ಮದ ಆಧಾರದಲ್ಲಿ ತುಂಬಾ ಸ್ಪ್ಲಿಟ್ ಆಗ್ತಾ ಉಂಟು. ಈ ಸಂದರ್ಭದಲ್ಲಿ ಹಿಂದೂ ಮತ್ತು ಮುಸಲ್ಮಾನರ ಮಧ್ಯೆ ಇರುವಂತಹ ಬಹುದೊಡ್ಡ ಅಂತರವನ್ನು ಕಮ್ಮಿ ಮಾಡುವ ಬಹುದೊಡ್ಡ ನೇತೃತ್ವ ಯಾರು ಅಂತ ಕೇಳಿದ್ರೆ ಇನಾಯತ್ ಅಲಿಯವರದ್ದು. ಹಾಗಾಗಿ ಈ ಒಂದು ಕಂಬಳದ ಯಶಸ್ಸು, ಈ ಕಂಬಳದ ಒಂದು ಕೀರ್ತಿ ಏನಿದೆ ಅದು ಅವರ ದಕ್ಷ ನಾಯಕತ್ವಕ್ಕೆ ಸೇರ್ತದೆ. ಮತ್ತು ದಕ್ಷಿಣ ಕನ್ನಡ ಜಿಲ್ಲೆ ಅವರ ದಕ್ಷ ನಾಯಕತ್ವದ ಬೆಳಕನ್ನು ಕಾಣ್ತದೆ ಅನ್ನುವಂತಹ ಹಾರಿಕೆಯ ಮಾತನ್ನು ಹೇಳ್ತಾ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸ್ತೇನೆ. ಎಲ್ಲರಿಗೂ ಒಳ್ಳೆಯದಾಗಲಿ. ನಮ್ಮ ನೀತಿ ಪೂರ್ವದ ಕಾರ್ಯಕ್ರಮಕ್ಕೂ ನಮ್ಮೊಟ್ಟಿಗೆ ಸೇರಂದಿರಿ ನಮ್ಮ ಕರ್ನಾಟಕ ಘನ ಸರ್ಕಾರದ ರಾಜ್ಯ ಸಚಿವ ಸ್ಥಾನಮಾನ ಪಡೆದಂತಿನ ನಮ್ಮ ಚೇರ್ಮನ್ ಶಾಲೆಟ್ ಪಿಂಡರ್ ಹಾಗಾಗಿ ಕಂಬಳ ಸಮಿತಿಯ ಪರವಾಗಿ ಊರದಕ್ಕಿನ ಪೂರ ಪರವಾಗಿ ಸ್ವಾಗತ ಮಾಡ್ತಂದಿಲ್ಲ. ಅಂಚನೆ ನಮ್ಮೊಟ್ಟಿಗೆ ಭಾರತೀಯ ಸ್ಕೂಲ್ದ ಅಧ್ಯಕ್ಷರು ಪಕ್ಕ ಮಾಜಿ ಮೇಯರ್ ದೇವನ ಶೆಟ್ಟಿನ ಫುಲ್ಲಿ ಆದರ್ಶ್ ಕುಲಾಯ್ ಆದರ್ಶ್ ಶೆಟ್ಟಿ ಕುಲಾಯ್ ಮೇರೆಗಳ ಸ್ವಾಗತ ಮಾಡ್ತಂದು ನಮ್ಮ ಕೆಪಿಸಿಸಿ ಸದಸ್ಯರು ಮಾರ್ಗದರ್ಶಕರ ಏನಂಚಿನ ಆರ್ ಕೆ ಪ್ರತಿಮಾ ಅರಣ್ಯ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಂದು ಅಂಚನೆ ಉಸ್ಮಾನ್ ರೇಣುಗೋ ಉಸ್ಮಾನ್ ರೆಲ್ಲರು ಅರೆಗಳ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಂದು ಪಂಜ ಚಂದ್ರ ಸಮೀನರು ಎಂಕಲೊಟ್ಟಿಗೆ ಸೇರಂದರು ನಮ್ಮ ಈ ಭಾಗದ ಮಸ್ತ್ ಸಮಾಜ ಸೇವೆ ಮಲ್ಪುನಂಚಿನ ಒಂದು ವ್ಯಕ್ತಿತ್ವ ಅವರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ಕೊಂಡು ನಮ್ಮ ಮುತ್ತೂರದ ವಲಯ ಕಾಂಗ್ರೆಸ್ ಅಧ್ಯಕ್ಷರಾಗಿನ ಚಂದ್ರದಾಸ್ ಮುತ್ತೂರು ಆರೋಗ್ಯ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ಕೊಂಡು ನಮ್ಮ ಹಮೀದ್ ಮುತ್ತೂರು ಆರೋಗ್ಯ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ಕೊಂಡು ಮಹಿಳಾ ಕಾಂಗ್ರೆಸ್ ಸುರತ್ಕಲ್ ಘಟಕದ ಅಧ್ಯಕ್ಷರಾಗಿನ ಶಕುಂತಲಾ ಕಾಮತರು ಆರೋಗ್ಯ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ಕೊಂಡು ನಮ್ಮ ಜಿಲ್ಲಾ ಆಸ್ಪತ್ರೆಯ ಸದಸ್ಯರು ನಮ್ಮ ಮಹಿಳಾ ನಾಯಕರಾದ ಪ್ರಮೀಳಾ ವಿಶ್ವರಲ್ಲಿ ಆರೋಗ್ಯ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ಕೊಂಡು ನಮ್ಮ ಕಂಬಳ ಸಮಿತಿಯ ಬಗ್ಗೆ ಮಹಿಳಾ ಕಾಂಗ್ರೆಸ್ ಅಧ್ಯಕ್ಷರಾದ ಜಯಲಕ್ಷ್ಮಿ ಆರೋಗ್ಯ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ಕೊಂಡು ಧಾರ್ಮಿಕ ದತ್ತಿ ಇಲಾಖೆಯ ಸದಸ್ಯರಾದ ಹರಿಯಪ್ಪ ಪುತ್ರನ ಹರಿಯಪ್ಪನ ಆರೋಗ್ಯ ಸ್ವಾಗತ ಮಾಡ್ಕೊಂಡು ತುಳು ಸಾಹಿತ್ಯ ಅಕಾಡೆಮಿಯ ಸದಸ್ಯರಾದ ಆರೋಗ್ಯ ಈ ಕಾರ್ಯಕ್ರಮಕ್ಕೆ ಹಾರ್ದಿಕವಾದ ಸ್ವಾಗತ ಮಾಡ್ತಂದುಲ್ಲೆ. ಅಂಚನೆ ಅಬ್ದುಲ್ ಅಜೀಜ್ ಬಾಷರ್ ಮಹಿಳಾ ಅಧ್ಯಕ್ಷರು, ಕೆಎಸ್ಆರ್ಟಿ ಸದಸ್ಯರಾದ ಉಲ್ಲಾಖ ಮೊಹಮ್ಮದ್ ಆರೋಗ್ಯ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಂದು ಆನಂದ್ ಅಮೀನರಿ ಕಾಟಿಪಲ್ಲ ಆರೋಗ್ಯ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿ ಸ್ವಾಗತ ಮಾಡ್ತಂದಿಲ್ಲ. ಚಂದ್ರದಾಸ್ ಪೂಜಾರಿ ನಮ್ಮ ಕೋಡಿಕಲ್ ಅಧ್ಯಕ್ಷರಾದ ಚಂದ್ರದಾಸ್ ಪೂಜಾರಿ ಈಗ ಆರೋಗ್ಯ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಂದು ಅಬ್ದುಲ್ ಜಲೀಲ್ ಅಬ್ದುಲ್ ಮೂಡಾ ಸದಸ್ಯರು ಆರೋಗ್ಯ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಂದಿಲ್ಲ. ಈಗಿಲ್ಲ ಈ ಕಾರ್ಯಕ್ರಮವನ್ನು ಉದ್ದೇಶಿಸಿದ ನಮ್ಮ ನಾಯಕರೇ, ಮಹಿಳಾ ನಾಯಕರೇ, ಆತ್ಮೀಯರಾದ ಪಾತ್ರ ಕೇಳಿದಲ್ಲಿ ಧನ್ವಂತೇಕ ನಮ್ಮ ನೈರ್ಮಾರ್ಗದ ಮಾಜಿ ಅಧ್ಯಕ್ಷರು, ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ಆರೋಗ್ಯ ಈ ಕಾರ್ಯಕ್ರಮ ಸ್ವಾಗತ. ಈ ಒಂಜಿ ಶುಭ ಸಂದರ್ಭ ಈ ವೇದಿಕೆದು ಮಸ್ತ್ ಜನ ಗಣ್ಯನట్లు ಉಳ್ಳೇರು ಮಾತಾಡಿಗ್ಲ ಯಾನು ಸೊನ್ನೆ ಸಂದದು ಮಾತ ಕಮಲ ಅಭಿಮಾನಕ್ಲು ಕಮಲದ ಕಮಲನ ನಡಪುನಕ್ಲು ಮಸ್ತ್ ಜನ ಯಜಮಾನಕ್ಲು ಮಸ್ತ್ ಜನ ನಿಗ್ಲು ಉಳ್ಳಾರು ಮಾತಿಗ್ಲ ಯಾನು ಸೊನ್ನೆ ಸಂದದು ವರ್ಷ ಪ್ರತಿ ನಡ್ದು ಪುನಃ ಈ ಒಂಜಿ ಕಮಲ ಈ ಸರ್ಕಾರ ಯಾನು ಒಂಜಿ ಯಾನು ಪಂಡ ಇಚ್ಛಿಸವೆ ಇನ್ನಿ ಇದೇ ನಾಡಿನ ಒಂಜಿ ನೇತೃತ್ವದ ಈ ಒಂಜಿ ಕಮಲ ನಡ್ತೊಂದುಂಡು. ಬಹುಶಃ ಈ ಒಂಜಿ ಪರಿಸರದ ಜನತೆಗೆ ಒಂಜಿ ಪರ್ವದ ವಾತಾವರಣ ಒಂಜಿ ತೂಯರೆ ತೋಚೊಂದುಂಡು. ಮಸ್ತ್ ಜನ ಸ್ವಲ್ಪ ಸೇರ್ತಾರೆ. ನಾನು ಜಾಸ್ತಿ ಮಾತಾರೆ ಪೋಪುಜಿ. ನಮ್ಮ ಜಿಲ್ಲೆಯ ಈ ಒಂಜಿ ಸಂಸ್ಕೃತಿನ ಬಿಂಬಿಸೋಣ ಈ ಒಂಜಿ ಕಮಲಕ್ಕೆ ಯಾರು ಶುಭ ಹಾರೈಸುದು. ಅಡ್ಡೂರು ಮೂಡೂರು ಕಮಲಕ್ಕೆ ಯಾರು ಶುಭ ಹಾರೈಸುದು. ಈ ಒಂದು ಕಮಲ ಎಡ್ಡನೆ ನಡಪಾಡು. ಇಲ್ಲಿ ಬೈಯಗ್ ಡಿ ಕೆ ಸುರೇಶ್ ನಮ್ಮ ನಾಯಕರು ಈ ಒಂದು ಕಮಲಕ್ಕೆ ಬರ್ರೆ ಉಳ್ಳರು. ಸೊಲ್ಮೆಲೇನ್ ಸಂದಾಯ್ತ ಮಲ್ತೋ ನಾವು ನಮ್ಮ ಕರ್ತವ್ಯ ಬಂತು ನಾನು ಲೇಟೆ ಮಾತರಿಗ್ಲ ಸೊಲ್ಮೆ ಸಂದಾಯ ಮಲ್ತೋ ನೋಡು ನಮ್ಮ ಕೂಟದ ಪದ್ಮನಾಭ್ ಕೋಟ್ಯಾನ್ ಬೆರಡ ಭಿನ್ನಯ ಮಲ್ತೊಂದುಲ್ಲೆ. ಇತ್ತೆ ಮಾತ ಗಣ್ಯರು ಬರ್ತೀರಿ ಉದ್ಘಾಟನೆ ನನ್ನ ಬಯ್ಯದ ಕಾಲೇರಿ ಐದೊಕ್ಕ ಮಸ್ತ್ ನಮ್ಮ ಪಂಚಾಯತ್ ಸದಸ್ಯರು ಮತ್ತು ನಮ್ಮ ಕಾರ್ಯಕರ್ತರು ಮಾತುಗಳಲ್ಲಿ ಕೊರೊಂದು ಲಕ್ಷ್ಮೀಶ ಗಬಲಡ್ಕ ಜಿಲ್ಲಾ ಧಾರ್ಮಿಕ ಸದಸ್ಯರು ಹರಿಗ್ಲ ಧನ್ಯವಾದ ಕೊರೊಂದು ನಮ್ಮ ಶಾಲೆ ಪಿಂಟೋಲ್ದರು ಹರಿಗ್ಲ ಧನ್ಯವಾದ ಕೊರೊಂದು ಕಡಂಬೇರುಲ್ಲೇರಿ ಹರಿಗ್ಲ ಧನ್ಯವಾದ ಕೊರೊಂದು ಸಾರಿಕಾ ಪೂಜಾರಿ. ಕಂಬಳ ಕಂಬಳ ಅಂತ ಹೇಳಿದರೆ ಇದೊಂದು ಬರೇ ಕ್ರೀಡೆ ಅಲ್ಲ, ತುಳುನಾಡಿನ ಮಣ್ಣಿನ ಒಂದು ನಂಟಿರುವಂತಹ ಒಂದು ಕ್ರೀಡೆಯಾಗಿದೆ ಇದು. ತುಳುನಾಡಿನ ಸಂಸ್ಕೃತಿ, ತುಳುನಾಡಿನ ಪರಂಪರೆ, ತುಳುನಾಡಿನ ಧಾರ್ಮಿಕ ವಿಧಿವಿಧಾನಗಳನ್ನು ಒಳಗೊಂಡಂತಹ ಒಂದು ಕ್ರೀಡೆ ಈ ಕಂಬಳ. ಈ ಕಂಬಳವನ್ನು ನಮ್ಮ ಮುಂದಿನ ಜನಾಂಗಕ್ಕೆ ಇದನ್ನು ಉಳಿಸಿಕೊಂಡು ಹೋಗಬೇಕು, ತೋರಿಸಿಕೊಡ್ಬೇಕು ಎಂಬ ನಿಟ್ಟಿನಲ್ಲಿ ನಾವೆಲ್ಲರೂ ಕಂಬಳ ಸಮಿತಿಯವರು ಸೇರಿ ಇವತ್ತು ಇಲ್ಲಿ ಅದ್ಧೂರಿಯಾಗಿ ಕಂಬಳವನ್ನು ಆಚರಿಸ್ತಾ ಇದ್ದೇವೆ. ಈ ಗುರುಪುರ ಕಂಬಳದ ವಿಶೇಷತೆ ಏನಂತ ಹೇಳಿದರೆ ಎಲ್ಲರನ್ನು ಒಂದುಗೂಡಿಸಿ ಎಲ್ಲರೂ ಒಟ್ಟಾಗಿ ಈ ಕಂಬಳವನ್ನು ಆಚರಿಸ್ತಿರುವುದು. ಇದರಲ್ಲಿ ನನ್ನೊಬ್ಬನ ಕಂಬಳ ಅಲ್ಲ, ಇನ್ನು ಇವರೊಬ್ಬರ ಕಂಬಳ ಅಂತಲ್ಲ, ಎಲ್ಲರೂ ಸೇರಿಕೊಂಡು ಈ ಕಂಬಳದ ಉತ್ಸವದಲ್ಲಿ ಪಾಲ್ಗೊಳ್ಳುವಂಥದ್ದು, ಇದರ ಪೂರ್ವ ತಯಾರಿಯಲ್ಲಿ ಪಾಲ್ಗೊಳ್ಳುವಂಥದ್ದು ಇದೆಲ್ಲ ನೋಡಿದರೆ ನಾವು ಈ ಕಮಲದ ಮೂಲಕ ದಕ್ಷಿಣ ಕನ್ನಡ ಜಿಲ್ಲೆ ಹಾಗೂ ಈ ಕರಾವಳಿ ಜಿಲ್ಲೆಗಳಲ್ಲಿ ಸೌಹಾರ್ದದ ಸೇತುವೆ ಕಟ್ಟುವಂತಹ ಕೆಲಸ ಆಗ್ತಾ ಇದೆ ಅಂತ ಹೇಳಿ ಇಚ್ಛಿಸ್ತಾ ಇದ್ದೇನೆ. ಇಂತಹ ಒಂದು ಶ್ರೀಮಂತ ಒಂದು ಪರಂಪರೆಯನ್ನು ಇರುವಂತಹ ಒಂದು ಸಂಸ್ಕೃತಿಯನ್ನು ಇರುವಂತಹ ಈ ಕಮಲೆ ಇದು ಇನ್ನೂ ಉಳಿಸಿ ಬೆಳೆಸಬೇಕು ಎಂಬ ನಿಟ್ಟಿನಲ್ಲಿ ನಾವೆಲ್ಲರೂ ಇದನ್ನು ಆಚರಿಸಿಕೊಂಡು ಹೋಗ್ತಾ ಇದ್ದೇವೆ ಅಂತ ಹೇಳಲಿಕ್ಕೆ ನಾನು ಇಚ್ಛೆ ಪಡ್ತಾ ಇದ್ದೇನೆ. ಇವತ್ತು ಕಮಲಕ್ಕೆ ಬಂದವರು ಬರ ಬಹುಮಾನ ಪಟ್ಟವರು ಮಾತ್ರ ತಗೊಂಡವರು ಖುಷಿ ಪಡಬಾರದು, ಭಾಗವಹಿಸಿದ ಎಲ್ಲರಿಗೂ ಅದು ಕೋಣದ ಯಜಮಾನರಿಗೆ ಒಂದು ಸಿಲ್ವರ್ ಬೆಳ್ಳಿಯ ನಾಣ್ಯ ಕೊಡುವ ಮೂಲಕ ಬರೀ ಅದ ಯಜಮಾನರಿಗೆ ಮಾತ್ರ ಅಲ್ಲ, ಕೋಣಕ್ಕೂ ಕೂಡ 30 ಕೆಜಿ ಉರುಳಿಯನ್ನು ಕೊಟ್ಟು ನಾವು ಎಲ್ಲವನ್ನು ಗೌರವಿಸಿ ಕಲಿಸುವಂತಹ ಕೆಲಸ ಈ ಕಮಲದ ಮೂಲಕ ಮಾಡ್ತಾ ಇದ್ದೇವೆ ಎಲ್ಲ ಕೋಣಗಳಿಗೆ ಬಂದಂತ. ಮತ್ತೆ ಮಧ್ಯಾಹ್ನ ಇಲ್ಲಿ ಬಂದಂತ ಎಲ್ಲರಿಗೂ ಊಟದ ವ್ಯವಸ್ಥೆಯನ್ನು ಕೂಡ ಮಾಡಲಾಗಿದೆ. ಹಾಗೆ ನಂದಿನಿಯ ಈ ಮಜ್ಜಿಗೆಯನ್ನು, ಈ ಬಿಸಿಲ ಜಲ ಜಾಸ್ತಿ ಇರುವುದರಿಂದ ನಂದಿನಿ ಮಜ್ಜಿಗೆ ಊಟದ ವ್ಯವಸ್ಥೆ ಎಲ್ಲ ರೀತಿಯ ವ್ಯವಸ್ಥೆ ಸುಸಜ್ಜಿತವಾಗಿ ಒಂದು ವ್ಯವಸ್ಥೆಯನ್ನು ಮಾಡಿ ಇಲ್ಲಿ ಎಲ್ರಿಗೂ ಬಂದವರು ಯಾರು ಕೂಡ ಬೇಸರದಲ್ಲಿ ಹೋಗಬಾರ್ದು, ಭಾರಿ ಖುಷಿಯಾಗಿ ಹೋಗಬೇಕು. ಈ ಕಮಲದ ಏನು ಪರಂಪರೆ ಇದೆ, ಏನು ಸಂಸ್ಕೃತಿ ಇದೆ, ಇದನ್ನು ನೋಡಿ ಅದನ್ನು ಸವಿದು ಹೋಗಬೇಕೆಂಬ ನಿಟ್ಟಿನಲ್ಲಿ ಈ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದೇವೆ. ಈಗ ನಾವು ಕಮಲದಲ್ಲಿ ಒಂದು ಮದುವೆಯಾಗುವಂಥ ಹುಡುಗಿಯರಿಗೆ ಒಂದು 100 ಜನರಿಗೆ ಸಹಾಯಧನವನ್ನು ಈಗ ಸಾಂಕೇತಿಕವಾಗಿ ಈಗ 5 ಜನರಿಗೆ ಕೊಡ್ತೇವೆ. ಸಾಯಂಕಾಲ ಸಭಾ ಕಾರ್ಯಕ್ರಮದಲ್ಲಿ ಉಳಿದವರಿಗೆ ಒಟ್ಟಿಗೆ 100 ಜನರಿಗೆ 25,000 25 ಲಕ್ಷ ರೂಪಾಯಿ ಸಹಾಯಧನವನ್ನು ಕೊಡುವ ವ್ಯವಸ್ಥೆಯನ್ನು ಮಾಡಿದ್ದೇವೆ. ಕೇವಲ ಟೋಕನ್ ಸಂಖ್ಯೆಯನ್ನು ಮಾತ್ರ ಕರಿತೇವೆ. ವೇದಿಕೆಗೆ ಬರಬೇಕು ತಮ್ಮಲ್ಲೊಂದು ವಿನಂತಿ, ದಯವಿಟ್ಟು ನಿಮ್ಮ ಉಪಸ್ಥಿತಿ ಇದ್ರೆ ಸುಮಾರು ಕೋಟಿ ಹಿಡಿದ ಮಿತ್ತು ಅಶಕ್ತಿರ್ನ ಪಾಲಿಗೆ ಬೇತೆ ಬೇತೆ ಕ್ಷೇತ್ರಗಳಿಗೆ ಪನವುದ ಸಕಾಯನ ಕೊರತು ಸಾತನ ಕೊಡ್తున్నారు ನಮ್ಮ ಇನಾಯತ ಮದುವೆದ ವಿಚಾರ ಅಗಲ್ ಇಲ್ಲ ನಮಗೆ ಎಟ್ಟ ವೇಲೆ ಹಾಕೊಂಡು ಆ ವೇಲೆಗೆ ಭಗವಂತನ ಅನುಗ್ರಹ ಪಡ್ಕೊಂಡು ಇಲ್ಲೇಟು ಪನವುದ ಸಕಾಯನ ಕೊಡೋದಿಲ್ಲ, ಮಾತು ಬೆಂಗಳೂರ ಸದಸ್ಯರೋಡು ಅಂತ ಕೇಳೋದಿಲ್ಲ. ಬಹುಶಃ ಅವೇತ ಕೋಟಿ ಪನವುದ ಕಾಸು ಇಂಚಿನೇ ಎಡ್ಡೆ ಕಾರ್ಯಕ್ಕೂ ಉಪಯೋಗಿಸಾದಿಪ್ಪುನಾರು ನಮ್ಮ ಇನಾಯತಲ್ಲಿ. ಬಹುಶಃ ಈಗ ಪಡೆಯಿನಕ್ಕಿಲ್ಲ ಇಲ್ಲಿ ಬೊಲ್ಪಾವಡೆ ಬೆಳಗಡೆ ಭಗವಂತನ ಅನುಗ್ರಹ ಸದಾ ಕಲ್ಲೊಟ್ಟಿಗೆ ಇಪ್ಪಡೆ ಒಂದು ಪ್ರಾರ್ಥನೆ ಮುಂದೊಂದು ಈ ವೇದಿಕೆದ ಪೊರ್ಲ ಕಂಬಳದ ವೇದಿಕೆ ಕೊರೊಂದುಲ್ಲ. ಟೋಕನ್ ಸಂಖ್ಯೆ ನಿಖಲ ಕೈತೊಂಜಿ ಟೋಕನ್ ಇಪ್ಪುಡು, ಆ ಟೋಕನ್ ಅನ್ನು ತೋಜಾವಡು ಮಿತ್ತ ಚಾವಟ್ಟು ನಿಖಲಿಗೆ ಗೌರವವನ್ನು ಸಂದಾಯ್ತ ಮತ್ತೊಂದಲ್ಲ 403. ಬಹುಶಃ ನಮ್ಮ ಮಾತೆಲ್ಲ ಕೈ ಕುಡ್ತದು ಕೈ ಚಪ್ಪಾಳೆದ ಕೈ ತಾಟಿದ ಮಾನಾದಿಗೆ ಕೊರಡು ಈ ವಿಚಾರ ಒಂದೊಂದು ಸಂತಸದ ವಿಚಾರ. ಒಂದು ಇಲ್ಲೊಂದು ಬೆಳಗಾವನಂಚಿನ ಒಂದು ಎಟ್ಟ ಕೈಕರ್ಯನ್ನು ಮಲ್ತೊಂದುಲ್ಲ ಬಂದಂಡ ಈ ಕಂಬಳದ ಸಾಕ್ಷ್ಯ ಒಂದೊಂದು ಐಶ್ವರ್ಯ ಭಾಗ್ಯನ ಕೊರಡೆ ಎಂಚಿನ ಎಟ್ಟೆ ಬೇಲಿನ ಮಲ್ಪನ ಮಲ್ಲಾತ ಅವಕಾಶನ ಕೊರಡೆ. 404 ಟೋಕನ್ ಸಂಖ್ಯೆದಾಗಲಿಗೆ ಪನೌದ ಸಕಾಯನ ಕೊರೊಂದುಲ್ಲ. ವಿಶೇಷವಾದ ಇತ್ತ ಕೊರಪುನ ಪನೌದ ಸಕಾಯವು ಮದ್ವೆದ ವಿಚಾರಕ್ಕೆ ಕೂಡ ವೃತ್ತಿ ಕ್ಷೇತ್ರಡೆ ಅಭಿವೃದ್ಧಿ ಕಡೆ ಇದು ಒಟ್ಟಿಗೆ ಏನು ಮಾತ್ರ ಫಲವನ್ನು ಪಡೆಯುವುದಿಲ್ಲ ಅಗಲ ಇಲ್ಲ ಬೆಳಗಡೆ ಜೀವನ ಬೆಳಗಡೆ ಸ್ವಲ್ಪ ಸಂಪೂರ್ಣ ಪಾತ್ರದ ಒಟ್ಟಿಗೆ ಅಗಲಿಗೆ ಸೋಲ್ಮೇಲೆ ಸಂದಾಯ್ತ. ಮಹಿಳಾ ಕಾಂಗ್ರೆಸ್ ಅಧ್ಯಕ್ಷರ ಚಂದ್ರಕಲಾ ಜೋಗಿ ಯಾರು ನಮ್ಮೊಟ್ಟಿಗೆ ಸೇರಂದರೆ ಆರೇಗ್ಲ ನಿಖಿಲ ಕಮಲ ಸಮಿತಿದ ಪರವಾದ ನಿಖಿಲ ಪೂರಕಲ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಾಡ್ತಾ ಇದ್ದೀರಿ. ಎಂಕಲ್ನೊಟ್ಟಿಗೆ ಸೇರಂದಿರಿ ಆರೇಗ್ಲ ಸ್ವಾಗತ ಮಾಡ್ಕೊಂಡು ನಮ್ಮ ಜಿತೇಂದ್ರ ಅಂಚನ್ ಪರಾರಿ ಆರು ಎಂಕಲೊಟ್ಟಿಗೆ ಸೇರಂದಿರಿ ನಮ್ಮ ಗುರುಪರ್ಗ ಆರು ಮಸ್ತ್ ಧಾರ್ಮಿಕ ಸ್ವಾಗತ ಮತ್ತೊಂದು ಇಲಿಯಾಸ್ ಅಂಗರಗುಂಡಿ ನಮ್ಮ ಬೂತ್ ಅಧ್ಯಕ್ಷರು ವಲಯ ಅಧ್ಯಕ್ಷರಾದ ನಿತ್ಯಾನಂದ ಶೆಟ್ಟಿ ಆರೇಗ್ಲ ಈ ಕಾರ್ಯಕ್ರಮ ಶರೀಫ್ ಕನ್ನಿಬೆಟ್ಟು ಬೆಟ್ಟದ ಅಧ್ಯಕ್ಷರು ಆರೇಗ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮತ್ತೊಂದು ಶ್ರೀಧರನ್ನ ವೇದಿಕೆ ಬರೋಣ ನಮ್ಮ ನೀರುಮಾರ್ಗದ ಪಂಚಾಯತ್ ಅಧ್ಯಕ್ಷರು ಮತ್ತೊಂದಲ್ಲ ಮುನ್ನಾಡಿ ಜನ ಕೆಲಸ ಮತ್ತೊಂದು ಬೇರೆ ಆರೆ ಎದುರು ಬರೋಣ ಎದುರು ತುಂಬ ಬರೋಣ ಕೃಷ್ಣ ಅರೇಗ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮತ್ತು ಅರೇಗ್ಲ ಶಾಲು ಕೂಡ ಪಾಡಿದ್ದೆ ನಮ್ಮ ಸಮಿತಿಗಳಿಗೆ ಏನಂತಿಲ್ಲ ಶಾಲು ಸ್ವಾಗತ ಮಾಡ್ಕೊಡು. ಮೊದಲ ಮುಲ್ಕಿ ಇನೇ ತಾಯಿ ಅಭಿಮಾನಿ ಬಳಗದ ಕ್ಲೇಡ್ದೆ ಇನೇ ತಾಯಿ ವಿಶೇಷವಾಗಿ ಪುನರ್ಜೀವನ ಗೌರವ ಉಡಲಂತಿದ ಸುಲ್ಮಲೆ ಸಂದಾಯಿತ ಮುತ್ತಮ ಅಭಿನಂದನೆ ಅಭಿವಂದನೆ. ಮೊದಲು ಇಂಥ ಈ ಕಾರ್ಯಕ್ರಮವು ನಿರೂಪಣೆ ಜೊತೆಯಾದ ಸಾಧಕರನ್ನ ವಿಜಯ್ ಎಂ ಶೆಟ್ರುಲೆ ವಿಶೇಷ ಬಲತ ಬುಡೆಟ್ ಕೆಲವಾದ ಗಾಡಿಯನ್ನು ಮಾತ ಒತ್ತಾದರೆ ಕಾರ್ ಆದುಪ್ಪಡು ಅಂಚನೆ ಟೂ ವೀಲರ್ ಆದುಪ್ಪಡು ಮಾತ ಗಾಡಿನ ಉಂತಾದರು ಅಡ ಮುಂದುವರ್ಸಿಡು ಬಹಳ ದಶಾವತಾರ ಯಕ್ಷಗಾನ ಮಂಡಳಿ ಹಿಡಿದು 2731ನೇ ಪ್ರಯೋಗವಾದ ಯಕ್ಷಗಾನ ಪ್ರದರ್ಶನ ಇತ್ತ ನಡಪುಣಜಿನ ಕಂಬಳದ ಪೊರ್ಲು ಕಣ್ಣಾರೆ ತೂದು ಬಾಯಾರೆ ಬಿನ್ನೆರಾದ ಶ್ರೀ ಉದಯ ಬಂಗೇರ ಶ್ರೀ ರವಿರಾಜ್ ಕೋಡಿಕಲ್ ಮತ್ತು ಮಾತೆಲ್ಲ ನಮ್ಮೊಟ್ಟು ಪಾಲ್ಪಡೆಯುವುದಿಲ್ಲ ಮಾತೆಲ್ಲ ಸುಮಂತ್ ಗಿಡ.